ವೇದ ಶಾಸ್ತ್ರ ಪುರಾಣ ಉಪನಿಷತ್ತು ಒಂದು ಕರ್ಬದ ಕಡ್ಲೆ ಒಂಜಿ ಸಾಮಾನ್ಯ ಮನುಷ್ಯಗೆ ಆಯಗುಂದಿನ ಅಧ್ಯಯನ ಮಲ್ಪರೆ ಅಸಾಧ್ಯ. ಆ ಕಾಲಘಟ್ಟಡು ನೆತ್ತ ತಿರ್ಲಿನ ಜನಸಾಮಾನ್ಯರಿಗೆ ಎತ್ತವುನು ಎಂಚ ಒಂಜಾತು ದಾಸಶ್ರೇಷ್ಠರನಕುಲು ಭಜನದ ಮುಖೇನ ಎತ್ತವುನಂಚತ್ತನ ಕೆಲಸ ಮಲ್ತಾರೆ. ಅಯ್ತೊಟ್ಟಿಗೆ ಈ ರಂಗಭೂಮಿ ಬೆಳೆದು ಯಕ್ಷಗಾನ ಪಣಪುನಂಚತ್ತನ ಪೊಸ ದೇಕಿಡು ನಾಲು ಕಂಬದ ಉಳೈಡು ಭಾರೀ ಪೊರ್ಲ ಕಂಠದ ವೇಷಭೂಷಣದ ಒಟ್ಟಿಗೆ ಆಂಗಿಕ ವಾಚಿಕ ಐತೊಟ್ಟಿಗೆ ಆಹಾರ್ಯ ಪಣಪುನ ಬೆತೆ ಬೆತೆ ಮರ್ಗಿಲ್ನ ಈ ನಾಲು ಕಂಬದ ನಡುಟು ಅದ್ಭುತವಾದ ಅನಾವರಣ ಮಲ್ಪನಂಚತ್ತಿನ ಪೊರ್ಲ ಕಂಠದ ರಂಗಭೂಮಿಕೆ ತಂಡ ಅವು ತುಳುನಾಡದ ಆನಾದಿಗೆದ ಕಲೆ ಆಯ್ನಂಚತ್ತಿನ ಯಕ್ಷಗಾನ ಅಂಚಿತ್ತಿನ ಯಕ್ಷಗಾನಾದಿಪ್ಪು ಅತ್ತಂಡ ಸಮಾಜದ ಎರ್ತೆ ಜಪ್ಪೆಲನು ತೆಜಪವನಂಚತ್ತಿನ ಭಾರಿ ಪೊರ್ಲ ಕಂಠದ ರಂಗಭೂಮಿದ ಪ್ರಕ್ರಿಯೆಯಲ್ಲಿ ಆದಿಪ್ಪು ನೆಟ್ಟು ವಿಶೇಷವಾದ ರಾಷ್ಟ್ರ ಕಟ್ಟುನಂಚತ್ತನ ಕೆಲಸ ಸಾಧಕಿರು ಮಲ್ತದಿತ್ತೇರು. ಸಮಾಜಗೊಂಜ ಮೌಲ್ಯ ಕಂತು ಕೊರ್ಪನಂಚತ್ತನ ಕೆಲಸ ಮಲ್ತದಿತ್ತೇರು. ಬಂದುಳೆ ಅಂಚಿತ್ತಿನ ಯಕ್ಷಗಾನ ಬೊಕ್ಕ ರಂಗಭೂಮಿದ ಕ್ಷೇತ್ರಡು ಸಾಧನೆ ಮಲ್ತನಂಚತ್ತನ ಕಲಾವಿದರನ್ನ ಬದುಕದ ಎರ್ತೆ ಜಪ್ಪೆಲ್ಲಿನ ದಾಖಲೀಕರಣ ಮಲ್ಪನ ಮುಖೇನ ಅವೇನು ದುಂಬುದ ಪೀಳಿಗೆಗೆ ಎತ್ತವಡು ಪನ್ಪನಂಚತ್ತಿನ ಮಲ್ಲ ಅಂಗಡಿ ಕರ್ನಾಟಕ ಸರ್ಕಾರದ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದಾಯಿತ ಮಲ್ಪನಂಚತ್ತಿನ ಪೊರ್ಲ ಕಂಠದ ಕಾರ್ಯಕ್ರಮ ತುಳುನಾಡ ಯಕ್ಷ ರಂಗ ಕಲಾವಿದರು. ಇಂಥ ದಿನ ಯಕ್ಷಗಾನ ಕ್ಷೇತ್ರಡು ಮೆನ್ಕಿನಂಚತ್ತಿನ ರಾಷ್ಟ್ರೀಯತೆನೇ ತನ್ನ ಉಸುಲಾದ ದಿಡ್ಡೊನ್ನಂಚತ್ತಿನ ಎಂಚಿತ್ತಿನ ಸಂಕಷ್ಟದ ಸಂದರ್ಭಡ್ಲ ದಿಟ್ಟವಾದ ಲಕುದುಂತುದು ರಾಷ್ಟ್ರದ ಬಗೆಟ್ ಎದೆ ತಟ್ಟದ ಉದ್ಘೋಷ ಮಲ್ಪುನಂಚತ್ತಿನ ತನ್ನ ರಂಗಭೂಮಿ ಕೆಡ್ಲ ತನ್ನ ಆತ್ಮಾಭಿಮಾನನು ಬಲಿಷ್ಠವಾದ ಕಟೊನ್ನಂಚತ್ತಿನ ಆತ ಮಾತ್ರ ತಂದೆ ನಿರಂತರವಾದ ತುಳು ಭಾಷಾ ಸಂಸ್ಕೃತಿದ ಬಗೆಟ್ ತನ್ನನ್ನು ತಾನು ತರೆತಿನಂಚತ್ತಿನ ಒಂಜಿ ಯಕ್ಷಗಾನ ವೇದಿಕೆದ ಒಂಜಿ ಅದ್ಭುತವಾಯಿನಂಚತ್ತಿನ ನಕ್ಷತ್ರ ಅವು ಏರಂದು ಕೆಂಡ ನಮ್ಮ ಪ್ರೀತಿದ ಸರಪಾಡಿದ ಸರ್ಪೆ ಪಂಡದ ಖ್ಯಾತಿ ಪಡೆಯನಂಚತ್ತಿನ ಅಶೋಕ್ ಶೆಟ್ಟಿ ಸರಪಾಡಿ ಆರು ನಮ್ಮೊಟ್ಟಿಗೊಳ್ಳಿರು ಏನೇ ಆರಡ ಪಾತ್ರೆಕತೆ ಮಲ್ಪಗ ಬಲೆ ಅಶೋಕಣ್ಣಡ ಪಾತ್ರೆಗ. ಅಶೋಕಣ್ಣ ನಮಸ್ಕಾರ. ನಮಸ್ಕಾರ. ಸೊಲ್ಮೇಲು ಭಾರಿ ಪ್ರೀತಿದ ಒಂಜಿ ಕ್ಷೇತ್ರ ಇನ್ನ ಯಕ್ಷಗಾನ ರಂಗಭೂಮಿ. ಈ ಯಕ್ಷಗಾನ ರಂಗಭೂಮಿಡು ಭಾರಿ ಮಲ್ಲ ಸಾಧನದ ಪಜ್ಜ ದೀತರಂದು ಈರು ಬಣ್ ಪೂಜಾರು ಅಂಡ ಇರ್ನ ಅಭಿಮಾನಿ ವರ್ಗ ಮಾತ್ರ ತಂದೆ ಯಕ್ಷಗಾನ ರಂಗಭೂಮಿಡೆ ಮೆನ್ಕುನಂಚಿತ್ತಿನ ಮಹಾನ್ ಸಾಧಕರನ್ನ ಕುಲ್ಪಣ್ಪೇರು ಇನ್ನಿಕ್ಕಲ ಒಂಜಿ ಅಚ್ಚಳಿಯಂದಿನಂಚಿತ್ತಿನ ಒಂಜಿ ಭಾರಿ ಪೊರ್ಲ ಕಂಠದ ಗಟ್ಟಿದ ಪಜ್ಜ ಇರು ಉರ್ದಾರೆ. ಇನ್ನು ಸರಪಾಡಿದಾರ ಬಂಡ ಅಶೋಕ್ ಶೆಟ್ರು ಬಂಡ ಸರಪಾಡಿದಾರ ಇಂಚಿತ್ತಿನ ಮೆನ್ಕಾಟಿಗೆ ಇರು ತುಳು ಭಾಷೆದ ಯಕ್ಷಗಾನುಡಾದಿಪ್ಪು ಅತ್ತಂಡ ಯಕ್ಷಗಾನ ಕ್ಷೇತ್ರಡು ಇರು ತ್ವಜ್ಪಾದು ಕೊಡ್ತಾರೆ. ಅಶೋಕನ್ನ ಸೀದಾ ವಿಷಯಕ್ಕೆ ಬರ್ಪನೆ ಓವುಲ ಆರಂಭ ಆಪ ನಮ್ಮ ಬಾಲ್ಯರ್ದು ಇರ್ನ ಬಾಲ್ಯ ಬೊಕ್ಕ ಇರ್ನ ಶಿಕ್ಷಣ ವಾ ರೀತಿ ಇತ್ತನೆ. ಯಾನು ಮೂಲತಃ ಕೃಷಿಕ ಕುಟುಂಬದೇ ಎನ್ನ ಹಿರಿಯಕಲ ಕಾಲದಿಂಚಿ ಕೃಷಿಯ ಪ್ರಧಾನವಾದ ಜೀವನೋಪಾಯದ ಅವೇ ಮಾಧ್ಯಮ ಆದಿತ್ತನೆ. ಎನ್ನ ಪೊಪ್ಪನ ಪುದರೆ ನಾರಾಯಣ್ ಶೆಟ್ರಿಂದ ಆರು ಅಮ್ಮಂಜ ಗುತ್ತದಾರು ಮೂಲತಃ ಆರ್ಮುಡಿ ನಾರಾಯಣ್ ಶೆಟ್ರಿಂದ ಅರಿಗೆ ಪುದಾರಿ ಎನ್ನ ಅಪ್ಪನ ಪುದರು ಶ್ರೀಮತಿ ಸಂಕಮ ಪಂಡಿತ ಆರು ಮುನ್ನಾಲಾಯಿ ಗುತ್ತದಾರು ಇಟ್ಟು 7 ಜನ ಜೋಕ್ಲಿಡ್ ಯಾನೆ 7ನೇ ಸಂಖ್ಯೆ ಪಂಡ ಕಡಿತಾಯಿ 4 ಮುಜಿಪುಣ್ಣು ಬಾಲ್ಯಡು ಶಿಕ್ಷಣ ಕೊರಡಾಯಿ ನಾವು ಅಪ್ಪಮ್ಮನ ಕರ್ತವ್ಯ ಧರ್ಮ ಆಣ ಎಂಗಲ ತೀರ ಹಳ್ಳಿ ಪ್ರದೇಶ ಬಂಟ್ವಾಳ ತಾಲೂಕದ ಮಣಿನಾಲ್ಕೂರು ಗ್ರಾಮದ ಅಜಿಲಮಗೂರು ಪಂಬನ ಊರು ಎನ್ನ ಜನ್ಮಭೂಮಿ. ತೀರ ಹಳ್ಳಿ ಬಂಡ ತೀರ ಹಳ್ಳಿ ಪ್ರದೇಶ ಕೈತಲ್ಲಿ ನೇತ್ರಾವತಿ ತುದ್ದೆ ಉಂಡು ಇಟ್ಟು ಮುಟ್ಟಡೆ ಪೇಟೆ ಪಟ್ಟಣ ಹೋಗುಲಜ್ಜಿ ಭಾರಿ ದೂರೋಡು ಸಾಧಾರಣ ಮೂಜರೆ ಕಿಲೋಮೀಟರ್ ದೂರೋಡು ಜಿ ಶಾಲೆ ಸರ್ಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ. ಆ ಶಾಲೆಗೆ ಬೋಡು ನಾನು ರಡ್ಡು ತೋಡು ಕಡತದ ಬೋಡು ಅಪ್ಪ ಇತ್ತದ ವ್ಯವಸ್ಥೆದ ಲೆಕ್ಕ ಸಂಕ ಬುರಜ್ಜಿ ಪಾಪು
ಮರಿಯಲ್ಲ ಒಂಜಿ ಆವತ್ತು ನೀರು ಬರ್ಪುಂಡು ಜೋಕುಲೇನು ಶಾಲೆ ಕಡಪುಂಡನೆ ಒಂಜಿ ಮಲ್ಲ ದುಸ್ಸಾಹಸ ಹಿರಿ ಇಲ್ಲದಾಗ್ಲಿ ಜಂದು ಬಾಲ್ಯಡು ಪೋಯನ ಶಾಲೆಗೆ ಸರಪಾಡಿ ಶಾಲೆ ಅವಳು ಆರಂಭ ಮಲ್ತೆ ಮಕ್ಕ ಒಂಜಿ ವರ್ಷ ಇಂಚಿ ಅಲ್ಪಣೆ ಕೈತಲು ಬೊಕ್ಕೊಂಜಿ ಶಾಲೆ ಎತ್ತನಿ ಅಡೆಗಳೊಂಜಿ ರಡ್ಡು ತೋಡು ಕಡತು ಪೋಡು ಸರಪಾಡಿ ಸರಕಾರಿ ಹಿರಿಯ ಪ್ರಾಥಮಿಕ ಶಾಲೆ ಅಜಿಲಮಗರತ್ತ ಸರಪಾಡಿ ಅವಳು ಆರಂಭಿಕ ಶಿಕ್ಷಣ ಒಂಜಿ ವರ್ಷ ರಡ್ಡನೇ ವರ್ಷಗೆ ಅಲ್ಪನೆ ಬೊಕ್ಕೊಂಜಿ ಎನ್ನ ಗ್ರಾಮಡಿ ನಡುಮಗರು ಕಿರಿಯ ಪ್ರಾಥಮಿಕ ಶಾಲೆ ಅಂದು ಅವು ಅಂದೆ ಏಕೋಪಾಧ್ಯಾಯ ಶಾಲೆ ಆ ಶಾಲೆಡಿಯಾನು ರಡ್ಡನೇ ತರಗತಿ ಕಲ್ತುಂದಿ ಪುನಗ ಯಕ್ಷಗಾನದ ಗೀಳು ಅಲ್ಪರ್ದ ಆರಂಭ ಎರಡನೇ ತರಗತಿ ಇರ್ತದೆ ಅಪ್ಪ ಎನ್ಮ ವರ್ಷ ಪ್ರಾಯ ಪಂಡ ತುಯ್ಯರೆ ಯಕ್ಷಗಾನನು ತೂಪುನ ಆ ರಡ್ಡು ಕಣ್ಣುಲು ಕಾತೊಂದಿತ್ತೇನೆ ಐಕೊಂಜಿ ತಿಕ್ಕನ ಒಂಜಿ ಪುರ್ಲದ ಆಹಾರ ಅಂಡ್ ಯಕ್ಷಗಾನ ಇತ್ತು ಈರು ಎನ್ಮ ವರ್ಷ ಪ್ರಾಯೋಡು ಈರು ಯಕ್ಷಗಾನದ ರಂಗಾಸಕ್ತಿ ತೂಡು ಬನ್ಪನ ಚಿತ್ತನ ಆಸಕ್ತಿ ಬೆಳೆಂಡು 7 ಜನಟ್ಟು ಈರು ಗೇಲದ ಮಗೆ ಏನು ಅಪ್ಪೆಮ್ಮಗೆ ಅಪ್ಪಗ ಈತು ಜನ ಜೋಕುಲಿ ನಡಪ ಒಂದು ಕೃಷಿ ಕುಟುಂಬ ನಡಪನಾಗ ಒಂಜಿ 7 ವರ್ಷ ಪ್ರಾಯದ ಅಥವಾ 8 ವರ್ಷ ಪ್ರಾಯದ ಬಾಲೆಗೆ ಯಕ್ಷಗಾನ ತೂಡೊಂದು ಆಸಕ್ತಿ ಅವನೊಂದು ಅಪ್ಪೆಮ್ಮಲೆ ಪ್ರೋತ್ಸಾಹ ಕೊರಡತ್ತೆ ಅಕ್ಕಲ ಸಹಕಾರ ಇತ್ತಂಡ ಅಕ್ಕಲಿಗೆ ಆತ ಬಲ್ಲ ಆಸಕ್ತಿದ ಕ್ಷೇತ್ರ ತವು ತುಲೆ ನೆಕ್ ಪೂರ್ವಾರ್ಜಿತ ಅನ್ನ ಪನ್ಪಣ ಒಂಜಿ ವಿಷಯ ಕೊಣೋಡಾಪುಂಡು ಒಂಜಿ ದುಮ್ಮದ ಜನ್ಮುಡು ಮಲ್ತನಂಚೆನ ಒಂಜಿ ವಿಶೇಷತೆ ಎಂಕ್ಲೇನ ಆ ಕ್ಷೇತ್ರದಂಚೆ ಆಕರ್ಷಣೆ ಮಲ್ತನೆ ಯಾನೆ ಎನ್ನಿವೆ ಅಂದೆ ಅಪ್ಪೆಮ್ಮಿದಲ ಎಂಕಲ್ನ ಕುಟುಂಬಡು ದುಂಬು ಪಿರ ಏರ್ಲ ಯಕ್ಷಗಾನ ಕ್ಷೇತ್ರಡು ಕೆಲಸ ಬಂತನಗಳು ಏರ್ಲಜ್ಜಿ ದಾಲ ಹಿನ್ನೆಲೆ ಏರ್ಲಜ್ಜಿ ಯಕ್ಷಗಾನದ ಹಿನ್ನೆಲೆನೇ ಇಜ್ಜಿ ಆ ಬಣ್ಣ ಬಣ್ಣದ ವೇಷಭೂಷಣ ರಂಗವೇದಿಕೆ ನಲಿಪುಣ ಪಾತ್ರೆರ್ನ ಭಾವ ಅಭಿನಯ ಚೆಂಡದ ಪೆಟ್ಟು ಐನು ಪೂರ ಕೇನ್ನಗ ಒವ್ವ ಒಂಜಿ ಲೋಕದೊಂಜಿ ಪರಿಚಯ ಹೊಂದಿತ್ತೇನೆ ಬಾಲ್ಯೊಡೆ ಐನು ತೂಪುರನೇ ಒಂಜಿ ಆಸಕ್ತಿ ಒಂಜಿ ನಮ್ಮ ಊರ ಅಪರೂಪಗೂ ವರ್ಷಗೂ ಒಂಜಿ ರಡ್ಡು ಯಕ್ಷಗಾನ ಪ್ರದರ್ಶನ ಆಪುಂಡು ಮಂಡ ಐನು ಚಾತಕ ಪಕ್ಷಿದ ಲೆಕ್ಕ ಎಂಕಲ ಊರಿಗೂ ಭಾರಿ ಮಲ್ಲ ಒಂಜಿ ಜನ ದೇವಸ್ಥಾನಕ್ಕೆ ಬ್ರಹ್ಮಕಲಶಾನ ಜಾತ್ರೆಗೆ ಪೂರ ಜನಕ್ಕಳು ಎಂಚ ಕಾಪುರ ಆ ಸ್ವರೂಪದ ಒಂಜಿ ಅಪೇಕ್ಷೆ ನಿರೀಕ್ಷೆ ಆಸೆ ಈ ನಮನೆತ್ತನೆ ಬಾಲ್ಯಡು ಹೌದಾತನ ಒಂಜಿ ಅವಿನಾಭಾವ ದುಮ್ಮದ ಸಂಬಂಧ ಆದಿಪ್ಪುದು ಎನ್ನಿಬೆ ಅಂಚೆ ಇರೆ ಊರುಡ ಆಟ ಅನಗ ನಿಕುಲು ಇಲ್ಲದಕ್ಕಲು ಒಟ್ಟಿಗೆ ಇರ್ಬೋದು ದುಂಬು ಪೋದು ಕುಲ್ದ ತಗೊಂಡಿರ್ತಾರೆ ಇಲ್ಲದಕ್ಕಲು ಮತ್ತೊಂದು ಇಚ್ಛಾಣ ಯಾನು ಬಾಕಿ ಎನ್ನ ಪ್ರಾಯದ ಜೋಕುಲು ಏರಿತ್ತಾರ ಅಂಜನಕಲ ಜೊತೆ ಇಟ್ಬೋದು ನೆಲತ್ತ ಟಿಕೆಟ್ ತಿತ್ತದು ಪಂಡ ರಿಯಾಯಿತಿ ಇತ್ತು ನಪಗ ಟಿಕೆಟ್ ನೆಲಕ್ಕೆ 5 ಪೈಸೆ ಟಿಕೆಟ್ಗೆ 5 ಪೈಸೆಗೆ ರಿಯಾಯಿತಿ 25 ಪೈಸೆ ಎಂಕ್ಲು ಕೊರ್ರೆ ಜೋಕ್ಲಿಗೆ ಈ ಸ್ವರೂಪಡು ಅಪಗ ತೀಯರೊಂಜಿ ಶಾಲೆ ಜೋಕ್ಲಿಗೆ ಅವಕಾಶ ನೀರು 2ನೇ ಕ್ಲಾಸ್ ಕಲ್ತೆ ಬಂಡರು 5 ವಿದ್ಯಾಭ್ಯಾಸದಲ್ಲಿ ಮಲ್ತಾರೆ 5 ದುಂಬು ಕಲ್ತೊಂದು ಪೋಯಾನೆ ವಿದ್ಯಾಭ್ಯಾಸ ಎನ್ನ ಹೈಸ್ಕೂಲು ಪ್ರೌಢ ಶಿಕ್ಷಣ ಆತನೆ ಓಲು ಕಲ್ತನೆ 5 ಬೊಕ್ಕ ಯಾನೆ ಪ್ರೌಢ ಶಿಕ್ಷಣ ಕಲ್ತಿನ ಹೈಸ್ಕೂಲು ಪೋಯಿನ ಸಕಲೇಶ್ಪುರತ್ತ ಬಾಳುಪೇಟೆ ಪನ್ಪಣ ಜಗಡಿ ಬಿ ಸಿದ್ದಣ್ಣಯ್ಯ ಪ್ರೌಢಶಾಲೆ ಅಂದು ಐಟಿಯಾನು ಹೆಚ್ಚಿನ ಶಿಕ್ಷಣ ಅವ್ರು ಮಲ್ತೆ 5 ಹೈಸ್ಕೂಲು 1ನೇ ಕ್ಲಾಸ್ ತೇರ್ಗಡೆ ಅದ್ದು 10ನೇ ತರಗತಿ ಒಂಜಿ 2 ತಿಂಗಳು ಶಾಲೆ ಪೋತೆ ದಾದನ ಒಂಜಿ ರಜೆ ದಿಕ್ಕಿಡು ರಜೆ ಇಟ್ಟು ಊರಿಗೆ ಬತ್ತೆ ಊರಿಗೆ ಬಂದಾಗ ಉದಯವಾಣಿ ಪತ್ರಿಕೆ ಒಂಜಿ ಪ್ರಕಟಣೆ ಇತ್ತೇನೆ ಧರ್ಮಸ್ಥಳದ ಪೂಜ್ಯ ಕಾವಂದಿರಿ ನಡಪವಣಂಚನ ಯಕ್ಷಗಾನ ಲಲಿತ ಕಲಾ ಕೇಂದ್ರ ಯಕ್ಷಗಾನ ಕಲ್ಪವನ ಐನ ಪತ್ರಿಕಾ ಪ್ರಕಟಣೆ ಇತ್ತೇನೆ ಐನ ತೂದು ಗರಿಕೆದಾರಣಿ ಎಲ್ಲಿಡಿ 2ನೇ ತರಗತಿ ಇರುಪುನೆ ಯಕ್ಷಗಾನದ ಆಕಾಂಕ್ಷೆ ಐತೊಟ್ಟಿಗೆ ಮೇರ್ನ ಕಾವಂದಿರ್ನ ಲಲಿತ ಕಲಾ ಕೇಂದ್ರದ ಒಂಜಿ ಯಕ್ಷಗಾನ ತರಬೇತಿ ಕೇಂದ್ರ ಉಂಟು ಇನ್ನು ಮಧ್ಯ ಒಂಜಿ 2 ಯಕ್ಷಗಾನ ಸಂಬಂಧಪಟ್ಟ ನಡ್ತದೆ ಯಾನು ಪ್ರಾಥಮಿಕ ಶಾಲೆಗೆ ಹೋರಾಗ 6ನೇ ತರಗತಿ ಇಪ್ಪುಡಾಗ ಆ ಕಾಲದ ಕಟೀಲ್ ಮೇಳದ ಪ್ರಸಿದ್ಧ ಪುಂಡು ವೇಷಧಾರಿ ಡಿ ಸಂಜೀವ ಬನ್ಬನಾರ ಅರೆ ಕಡೇಶ್ವಾಲ್ಯ ತಲ್ಪದಾರೆ ಆರೇನು ಯಾನು ಪೋಂದಿತ್ತನ ನಡುಮುಗೋರು ಶಾಲೆ ಉಂಡ ಅವಳು ಆರೇನು ಬರ್ಪದು ಎಂಕ್ಲಿಗೆ ವಾರಗೊಂಜಿ ಯಕ್ಷ ಶಿಕ್ಷಣ ಕೊರೊಂದಿತ್ತೇರು 6ನೇ ತರಗತಿ ಯಕ್ಷ ಶಿಕ್ಷಣ ಪಡೆಯುತ್ತೆ ಅಪ್ಪಗ 5 ಪೈಸೆ ಕೊರ್ರೆ ಆರಿಗೆ ನಾಟ್ಯಾಭ್ಯಾಸ ವಾರಗೊರ ವಾರಿಗೆ 5 ಪೈಸೆ ಕೊರ್ದು ಎಂಗ್ಲು ಆರಡ ಪ್ರಾಥಮಿಕ ಯಕ್ಷಗಾನ ಶಿಕ್ಷಣದೊಂಜಿ ಪರಿಚಯ ಅಲ್ಪಾಂಡ್
ಅಪಗಿರಿಗದಲ್ಲ ವೇಷ ಪಡಪದಿರಿ ಇರ್ದಲ್ಲ ಪಾಡ್ನ ಸುರುತ್ತ ವೇಷ ಅದಲ್ಲ ಸುರುತ ವೇಷ ಉಂಡು ಹಾಂ ವಾರ್ಷಿಕೋತ್ಸವ ವಿರಾಟ ಪರ್ವ ಮಣ್ಮಣೊಂಜಿ ಪ್ರಸಂಗ ಉತ್ತರ ಗೋಗ್ರಹಣ ಗೋಗ್ರಹಣ ಐಟ್ ವನಪಾಲಕ್ಕೆರೆಡು ಒರಿಯಾಣೆ ಒರಿಯಾನ ನಮ್ಮ ಜೋಕುಲಿತ್ತ ಐಟ್ ಒರಿಯಾಳ್ನ ಸುರೂತನ್ನ ಪಾತ್ರ ಬಂಡ ವನಪಾಲಕ್ಕಿ ಅಲ್ಪರ್ದು ಯಕ್ಷಗಾನ ಹಾಸ್ಯ ಪಾತ್ರ ಸುರುಟ ಹಾಸ್ಯಂದ ಅವು ಹಾಸ್ಯನೆಂಚಿನಂದು ಒಟ್ಟಿಗೆ ಒಂಜಿ ಅಂಗಿ ಪಾಡೊಂದು ಅಂಗಿಲ ಒಂಜಿ ಚಲನಲ ತಿಕ್ಕೊಂಡು ಒಟ್ಟಿಗೆ ಹೋಗ್ಬಿಡು ಬೆರಿ ಅಕುಲು ನಲಿಪುನ ನಲಿಪುನ ಅಕುಲು ತೆಲಿಪು ಅವು ಜೋಕ್ಲಿಗೊಂಜಿ ಪ್ರಾರಂಭಡು ಒಂಜಿ ಒವ್ವೇ ವೇಷ ಕೊರಡು ಮೋನೆಗೊಂಜಿ ಬಣ್ಣ ಪಾಡುನ ಅಪಗ ಆಪುನಂಚಿನ ಸಂತೋಷ ಖುಷಿ ಬೇತೇನೆ ಛ ಆ ಕಾರ್ಗೆ ಗೆಜ್ಜೆ ಕಟ್ಟಡಗ ಆಪುನಂಚಿನ ಸಂತೋಷ ಒಂದು ಐನು ವರ್ಣನ ಮಲ್ಪರೆ ಸಾಧ್ಯನೇ ಈರು ಸುರುತ ವನಪಾಲಕನ ವೇಷ ಪಾಡಿ ರಡ್ಡೆ ಪಾತ್ರ ಇರುವಲ್ ಮಲ್ತಾರೆ ರಡ್ಡನ ಪಾತ್ರ ಏನು ಹೈಸ್ಕೂಲ್ಗೆ ಹೋದಾಗ ಅಲ್ಪ ಅನಿವಾರ್ಯವಾದ ಯಾನೊಂಜಿ ವೇಷ ಸ್ತ್ರೀ ವೇಷ ಮಲ್ಪಡಾದ ಬರ್ತದೆ ಕುಮಾರ ವಿಜಯ ಪ್ರಸಂಗ ಐಟ್ ಶಚಿದೇವಿನ ಪಾತ್ರ ಅಲ್ಪ ಎಂಚ ಕ್ರಮೈತನ ಮಂಡ ಅವಲೋರಿ ಆ ಇತ್ತಲ ಉಲ್ಲೇರು ಕಾರ್ಕಳಡಿ ಬಿಪಿನ್ ಚಂದ್ರಪಾಲ್ ಬಂಡದು ಶಾಲೆದ ಹೆಡ್ ಮಾಸ್ಟ್ರ್ ಬಿಪಿನ್ ಚಂದ್ರಪಾಲ್ ಆರು ಯಕ್ಷಗಾನ ತೆಂಕುದಿಟ್ಟದ ಬಾರಿ ಮಲ್ಲೋಜಿ ಹವ್ಯಾಸಿ ಕಲಾವಿದೆ ಲೆಕ್ಕ ವೃತ್ತಿಡಿ ಶಿಕ್ಷಕಿ ಹವ್ಯಾಸಿ ಯಕ್ಷಗಾನ ಕಲಾವಿದೆ ಆರಿಗೆ ಯಕ್ಷಗಾನದ ಒಲವು ಹೆಚ್ಚೈತೆ ಹಿಡ್ದಾದ್ರ ಆ ಜಾಗಡ್ ಸಕಲೇಶ್ಪುರದ ಬಾಳುಪೇಟೆ ಉಂಜೂರಿಕರ ಬಾಗೆ ಅಂದ ಮಣ್ಣಿ ಜಾಗಡ್ ಶಾಲೆಡರ ಹೆಡ್ ಮಾಸ್ಟರ್ ಅವಳು ಯಕ್ಷಗಾನ ನಮ್ಮ ಊರದ್ದು ಪೈನಕ್ಕಲು ಒಲ್ಪಾಡಬಹುದು ತನ್ನ ಒಂಜಿ ಕಲಾಕಾರ ತೋಜ ಬೇರೆ ಬೇರೆ ದಾದ ಬಲ್ತಿರ್ಮಂಡ ಮಂಡ ಇಟ್ಟೆ ಪರಿಸರದ ಕೆಲವು ಜವಣೇರಿನ ಆಸಕ್ತರಲ್ಲಿ ಎತ್ತದು ಯಕ್ಷಗಾನ ಪ್ರದರ್ಶನ ವರ್ಷಕ್ಕೊಂಜಿ ಮಲ್ಪಣೊಂಜಿ ತೀರ್ಮಾನ ಮಲ್ತಿದ್ದೀರಿ ಆ ಪ್ರಕಾರ ಯಾನು ಹೈಸ್ಕೂಲ್ ಪೋಂದಿಪ್ಪನಾಗ ಐಕೆ ತರಬೇತಿಗೆ ಅವರಿ ಎನ್ನ ಇತ್ಯಾರ ಸಂಬಂಧಿ ಆತೇರಿ ನಾರಾಯಣ ಆಳುವಿರಿಂದ ಆರು ಅಲ್ಪದ ಎಸ್ಟೇಟ್ ಮಾಲೀಕರು ಆರು ಯಕ್ಷಗಾನದ ಬಾರಿ ಒಲವಿತ್ತಾರಿ ನೆಕ್ ಎಂಜನ ತರಬೇತಿಗೆ ಪೋಂದಿಪ್ಪನಾಗ ಎಂಕೋ ಸರ್ತಿ ಆಕಸ್ಮಿಕ ಯಾನು ಶಾಲೆ ಬರ್ಪಣೆ ಆರು ತರಬೇತಿಗೆ ಹೋಗ್ಬಿಡಾರು ಪರಸ್ಪರ ಪರಿಚಯ ಆಡಿ ಯಕ್ಷಗಾನದ ಬಣ್ಣ ನಂಗೆ ಗರಿಗೆದಾರ್ರಿ ಯಾನು ಶಾಲೆ ಪೋಪಣ ನೆಟ್ಟಿಪ್ಪನಾಗ ಗರಿಕೆದಾರ ಪಿರ ಎಂಕೊಂಚ ಆಸಕ್ತಿ ಓಲು ಎಂಡೆ ಓಲು ಕಲ್ಪೋಬೇರು ಮೂಲು ಶಾಲೆಡವು ಕಲ್ಪವನೆ ಮಂಡ ಯಕ್ಷಗಾನ ಪ್ರಸಂಗದ ಮಾತ್ರ ತಯಾರಿ ಆತನ ಕೇಂದ್ರ ನಿಕ್ ನೆಟ್ಟು ಭಾರಿ ಆಸಕ್ತಿ ಉಂಡು ಉಂಡು ಅಂಡೆ ಖಂಡಿತ ಉಂಡು ನಾನು ಎಲ್ಲಿ ಪುಣ ಅಂತ ಕಲ್ತದೆ ಒಂದೊಂದು ನಾಟ್ಯಪುರ ಕಲ್ತದೆ ಬರ್ಪಣ ಎಲ್ಲರ ಬರ್ಪಣ ತೂಕ ಇಲ್ಲಲ್ಲಿ ಕೇಂದ್ರ ಅಕ್ಕನ ಇಲ್ಲಲ್ಲಿ ಇರ್ದು ನಾನು ಹೈಸ್ಕೂಲ್ ಬಂದಿದ್ದೆ ಹಾಂ ಅಕ್ಕ ಪಡ್ಡೆ ರಾವು ಅಂಚಾಡಿ ಪೋಂದು ಅವಳು ಎಂಚಿನ ಎಂಕೊಂಜಿ ಮೀಸಲ ಏನೊಂಜಿ ಪಾತ್ರ ಇರ್ತಾರೆ ಇಲ್ಲಿ ಅದೊಂದು ಪಾತ್ರ ಆ ಪೊರ್ತುಗು ಪ್ರದರ್ಶನದಾನಿ ಪ್ರಮುಖ ಭಾಗವತರು ಪ್ರಮುಖ ಸ್ತ್ರೀ ಪಾತ್ರಧಾರಿ ಪ್ರಮುಖ ಹಾಸ್ಯಗಾರರು ಪೂರ ಊರದ್ದು ಬರ್ಪಡೆ ಅಪ್ಪ ನಮ್ಮ ಸುವರ್ಣ ಕಲಾ ಆರ್ಟ್ಸ್ ಮೂಲ್ಕಿ ಆರ್ನ ವೇಷಭೂಷಣ ಚಂದ್ರಶೇಖರ್ ಅಂದ್ ಅಕ್ಕಲ್ನ ವೇಷ ಚಂದ್ರಶೇಖರ್ ಅಂದ್ ಅರ್ನ ಪಪ್ಪನ ಪಪ್ಪಾದಿಪ್ಪ ವೇಷಭೂಷಣ ಬೊಕ್ಕ ಪ್ರಮುಖ ಕಲಾವಿದರನ್ನ ಆರು ಒಟ್ಟು ಬಲ್ತಲ್ಲಿ ಎತ್ತದು ಬರ್ಬಿಡಿ ಆಣಿ ಬಣ್ಣಗ ಪ್ರಮುಖ ಸ್ತ್ರೀ ಪಾತ್ರಧಾರಿ ಅವ್ರಿಗೆ ಕೈಗೊರಿಯರು ಬತ್ತಿದ್ದೀರಿ ಪ್ರಸಂಗ ಕುಮಾರ ವಿಜಯ ಶಚಿ ಮಲ್ಪೆರೆ ಜನಜ್ಜಿ ಏರು ಇತ್ತಪ್ಪ ಇನ್ನು ಏರು ಮಲ್ಪಣೆ ಅಂದು ಬರೋಣಗ ಅವ್ರು ಬಿಪಿನ್ ಚಂದ್ರಪಾಲ್ ಪಂಡೆ ಆರು ಪಂಡೇರಿ ಅಶೋಕ ಮಲ್ಪೇರು ಅಶೋಕೆ ಮಲ್ಪೇರು ಐಕ್ಯ ಪಂಡೆ ಇಜಿ ಹಾನ್ ಮಲ್ಪೆ ಸ್ತ್ರೀ ವೇಷ ಅಪ್ಪ ಹಿಂಗೆ ಚಿಗುರು ಮೀಸೆ ಬತ್ತೊಂದು ಉಂಡು ಮೀಸೆ ಬಣ್ಣ ಒಂಜಿ ನಮ್ಮೊಂಜಿ ಖುಷಿಯ ಬೇತೆ ಹೊಸ ಮೀಸೆ ಇನ್ನು ದೆಪ್ಪುಡು ಬಣ್ಣಗ ಭಾರಿ ಒಂಜಿ ಅಸಮಾಧಾನದ ವಿಷಯ ಇಂಚಿರ್ದು ಯಕ್ಷಗಾನದ ವೇಷ ಇಂಚಿರ್ದು ಮೀಸೆದ ಬಿತ್ತು ಅಭಿಮಾನ ಈ ರಡ್ಡು ತೊಲಲಾಟೋಡು ಆಕೆ ಯಾರು ಸುವರ್ಣ ಪಂಡೇರಿ ವೇಷ ಮಲ್ಪದ ಮೀಸೆ ದೆಪ್ಪಂದೆ ಬಣ್ಣ ಮಲ್ಪು ಎಣ್ಣೆ ಆವು ನಿನ್ನ ಮೀಸೆ ಇತ್ತಿರಗ ಈಗ ಬಣ್ಣ ಪಾಡ್ರೆ ಹಾಕೊಂಡು ಬಣ್ಣ ಮಾಡೋದು ಅಂಚಲ್ಪ ಶಚಿದೇವಿನ ಪಾತ್ರ ಮಲ್ತೆ ನಿರ್ವಹಣೆ ಮಲ್ತೆ ಭಾರಿ ಆತ ಮೆಚ್ಚುಗೆ ಅಡಕಲಿಗೆ ಸಭೆಡ್ದು ಒಂಜಿ ಪ್ರತಿಕ್ರಿಯೆ ಅಣ್ಣ ಸುರೂಟಿ ಎಂಕ್ ಪ್ರೇಕ್ಷಕರ ತಿಕ್ಕಿನ ಪ್ರತಿಕ್ರಿಯೆ ಅವಳು ವ್ಯಕ್ತಿ ಪುಂಜವು ಪಂಡ ಅಕ್ಕಳು ಮುಗ್ಧರಗಳು ಆ ಶೂರಪದ್ಮಾಸುರೆ ಶಚಿದೇವಿನ ಬಲತ್ಕಾರ ಮಲ್ಪಣಾಗ ಸಭೆಟಿ ತಿರುವರ್ತಿ ಪುಂಜವು ಹಾಗೆ ಕಡಪುಲೆಯ ನೋಪುಲೆಯ ಅಂತ ಪಂಡ ಈ ಪುಂಜು ಅಲ್ಪರ್ದು ಒಂಜಿ ಬೊಬ್ಬೆ ಬಾಂಡೆ ಯಾನದೇನು ಕೇನೊಂದುಲ್ಲೆ ತೂವೊಂದುಲ್ಲೆ ಆಟಪುರ ಆಡು ಮುಗ್ಗಿನ ಮಾತು ಎಂಕ್ ಭಾರಿ ಬೇರೆ ತಟ್ಟದ ಪ್ರೋತ್ಸಾಹ ಕೊರಿಯರು ಭಾರಿ ಉತ್ತೇಜನ ಮಲ್ತೇರಿ ಭಾರಿ ಹತ್ತು ಬುಗಾರಿ ಅವು ಎಂಚಿನ ಆಡು ಬಂಡ ಎಂಕ್ ಚೇವುಗು ಗೊಬ್ಬರದ ಇಲೆ ಕಾಂಡಿ ತುಂಬೇ ಒಂಜಿ ಆಸಕ್ತಿ ಕೂಡ ಮುಕ್ಳು ಈತ ಬುಗಾರದಾಗ ನಮ್ಮ ತನ್ನನು ಬುಡಿ ಅಲ್ಪ ಹಠ ಇತ್ತು ನಾವು ಚಟವತ್ತಾಣಿ ಖಂಡಿತ ಅಲ್ಪಡ್ದು ಎಂಕ್ ಅವು
ಪುನರ್ಜೀವನ ಅಂಡಿ ಯಕ್ಷಗಾನದ ಜೀವನಗೂ ಕಾರಣ ಆ ಕುಮಾರ ವಿಜಯ ಪ್ರಸಂಗದ ಶಚಿದೇವಿನ ಪಾತ್ರ ಅದೇ ಅವಡ ಇರು ಅದ್ಭುತ ಮಲ್ತಾರೆ ಇರ್ನ ಸುರುತ್ತ ಯಶಸ್ವಿ ಸ್ತ್ರೀ ಪಾತ್ರ ಈರು ಯಕ್ಷಗಾನದ ರಂಗಭೂಮಿಗೆ ದುಂಬತ್ತರ ಅಶೋಕಣ್ಣ ಈರು ಮೇಳ ಪಂಡದ ಹಜ್ಜದೇನೆ ಅಪ್ಪ ಮೇಳಗೊಂದು ಬಗ್ಗೆ ನೀವು ಆ ಮೇಳದ ಬಗ್ಗೆ ಯಾನ ಆರಂಭಡು ಕಟೀಲ್ ಮೇಳ ಬೈನೆ ಕಟೀಲ್ ಅಪ್ಪಗ ಕಟೀಲ್ ಮೋಜು ಮೇಳತ್ತೇನೆ ಧರ್ಮಸ್ಥಳ ಏತು ಸಮಯ ತರಬೇತಿ ಅವು ಒಂದು ವರ್ಷ ಪೂರ್ತಿ ಇದು ಬಕ್ಕ ಅವು ಆಜಿ ತಿಂಗಳು ಬುರ ಒಂದಿತ್ತದು ಯಾನ್ ಕಲ್ಪನೆ ಒಂದು ವರ್ಷ ಅವಳ ಕಲ್ಪನೆಯನ್ನ ಗುರು ಪ್ರಾತಸ್ಮರಣೀಯರಿ ಯಕ್ಷ ಗುರು ದ್ರೋಣಂದೇ ಬುದರ್ ಬಡೇನಾರಿ ಪಡ್ರೆ ಚಂದು ಆರ್ನ ಶಿಷ್ಯನ ಆರ್ನ ಕಡೆಯತ ವರ್ಷದ ಅಲ್ಪ ರೈಟ್ ಶಿಷ್ಯ ಅದು ಯಕ್ಷಗಾನ ಅಲ್ಪ ಅಧ್ಯಯನ ಮಲ್ತೆ ಅಲ್ಪ ನೇರವಾದ ಕಟೀಲ್ ಮೇಳ ಬತ್ತು ಎನ್ನ ಪ್ರವೇಶ ಕಟೀಲ್ ಮೇಳೋಡ ಸುರು ಬತ್ತರೆ ಕೋಡಂಗಿ ಪಾತ್ರ ಮಲ್ತೇನೆ ಸುರು ಕೋಡಂಗಿ ಬಡ್ಡ ಇನ್ನು ಕೆಲವು ಕುಕ್ಕುದ ಪ್ರದೇಶ ಆ ಪಾತ್ರ ಹೊಡೆದು ಎನ್ನ ಯಕ್ಷಗಾನದ ಯಾನ ದುಂಬರೆದಂಡ ಐದು ಇರು ಕಟೀಲ್ ಮೇಳಡು ಏತು ವರ್ಷ ಆ ಸಂದರ್ಭ ಬಡಿತಾರೆ ಕಟೀಲ್ ಮೇಳ ಯಾನು ಸೇರ್ನಾಗ 2 ಮೇಳ ಇರ್ತದೆ ಯಾನು ಇಪ್ಪುರಾಗನೆ ಯಾನು 3 ವರ್ಷ ಇರ್ತದೆ ಒಟ್ಟು ಕಟೀಲ್ ಮೇಳ 3 ವರ್ಷ ಯಾನು ಇಪ್ಪು ನಾನು ಮೂಜಿನ ಮೇಳ ಅಂಡಿ ಅಂಚ ಮೂಜಿ ಮೇಳೋಡ್ಲೆ ಇಂಕ ತಿರುಗಾಟಕ್ಕೆ ಅವಕಾಶ ಕೊಡ್ತೀರಿ ಪೂಜನೀಯರು ಯಕ್ಷಗಾನದ ಆರೊಂಜಿ ನಿಜವಾಯಿನ ಒಂಜಿ ಇಂಜಿನ ಮಂಡ ಆರೆಡು ಸ್ಮರಣೆ ಮಲ್ಪೊಡೆ ಯಾನು ಆ ಸಂದರ್ಭ ಸ್ಮರಣೆ ಮಲ್ಪೊಡು ಕಲ್ಲಾಡಿ ವಿಠಲ್ ಶೆಟ್ಟಿ ಕೀರ್ತಿ ಶೇಷರು ಆರ್ನ ಯಜಮಾನತನೋಡ ಮೇಳ ಇತ್ತಂಡಿ ಮೂಜಿ ಮೇಳಗಳು ಇಂಕ ಬದಲ್ತು ಕೊರಿಯರಿ ನಿಕ್ಕಲೊಂಜಿ ಹಿನ್ನೆಲೆ ಕಾರಣ ಉಂಟು ಒರಿಯರಿ ಕಲಾವಿದರು ಒಂಜಿ ಮೇಳಗೆ ಹಾಕಲು ಫಿಕ್ಸ್ ಆದಿಪ್ಪೇರಿ ಆ ಮೇಳೋಡಿ ಪುಡ ಎಂದು ಅಪ್ಪಗ ದಾದಾಪುಡ ಆಯ್ತು ಉದಾಹರಣೆಗೆ ಒಂಜಿ ದೇವಿ ಮಹಾತ್ಮೆ ಪ್ರಸಂಗಡು ವಿಷ್ಣುನ ಪಾತ್ರ ಮಲ್ಪುಡೆ ಒರಿ ಏರಿನ ನಿಘಂಟಿತನ ಆಯನೆ ಆಯ ಮೇಳ ಬುಡ್ದು ಪೋಯಿನ ಇಟ್ಟಲ್ಲ ಆಯನೆ ಒಕ್ಕೊರೆಗೆ ಅವಕಾಶ ಹೆಚ್ಚಿ ಅಪ್ಪ ಎಂಕಲ್ ಲೆಕ್ಕದೊಂಜಿ ಬೆಳವಣಿಗೆ ಆಪನ ಕಲಾವಿದರಿಗೆ ಅವಕಾಶ ತಿಕ್ಕೊಡ್ದಾಂಡ ಒಂಜ ಮೇಳ ಬುಡ್ದು ಬೋಡು ಬೇತೆ ಮೇಳ ಸೇರುಡು ಏನಾದ್ರು ಬದಲ್ತದ ಎನ್ನ ವೇಷವನ್ನು ಬೇತೆ ವೇಷ ಮಲ್ತು ಕೊರಿಯರು ಸುರು ಸೇರ್ನ ಪೂರ್ತಿ ಏನು ಕೋಡಂಗಿ ವೇಷ ಮಲ್ತೆ ಮೇಳ ತಿರುಗಾಟ ಆಜಿ ತಿಂಗಳು ತಿರುಗಾಟ ಆಪಡಿಗೆ ದುಂಬು ದೇವಿ ಮತ್ತು ಈಶ್ವರನ ಪಾತ್ರ ಕೊರಿಯರು 2ನೇ ವರ್ಷ ಧೂಮರಾಕ್ಷ ದಿಕ್ಕಡು 3ನೇ ವರ್ಷ ಮಧುಗೈಟ ಬೇರೆ ಆ ಪಾತ್ರ ಮಲ್ಪೊಡು ನಾಡ ಸಾಧಾರಣ 20 ವರ್ಷ ತಿರುಗಾಟ ಮಲ್ತನಾಗಲ ಆ ಪೂರ್ತಿಗೆ ಅವಕಾಶಗಳು ಇಜ್ಜೋರ ಅಂಚಿನ ಪಾತ್ರ ನಿರ್ವಹಣೆ ಕೊರಿಯರ್ ದಾಯದ ಮಂಡ ಬೊಕ್ಕ ಯಾನ ಆ ಮೇಳ ಬುಡ್ನಿರೋದಕ್ಕೆ ಬಣ್ಣದಿತ್ತರಿ ಒಂಜಿ ಭಾರಿ ಎಡ್ಡೆ ಭವಿಷ್ಯತ್ತಿನ ಜವನೆ ಹುಡುಗಿ ಎಡ್ಡೆಂದನಾಯಿ ಆಯಿ ಕಟೀಲ್ ಮೇಳ ಬುಡ್ರೆ ಬಲ್ಲಿತ್ತಿನ ಪಣಪುಣ ಆರು ಬಾಕಿದಕ್ಕಲ್ಲ ಪಣ್ಣಿನ ಅಕ್ಕುಲು ಎಂಡ ಪಣ್ಣ ಕೇಂದ್ರದ ಎಂಕ ಆ ಪೊರ್ತುಗೂ ಐನಬುರ ಕೇನ್ನ ತಾಳ್ಮೆ ದಯಮಂಡ ಎಂಕಲಿಗೆ ಅವಕಾಶ ತಿಕ್ಕೊಂಡು ಅಡೆ ಬೋಪುಣಿ ಆ ಪರಿಸ್ಥಿತಿ ಆ ತುಡಿತೈತೆ ಅಶೋಕಣ್ಣ ಈರ್ನ ಭಾರಿ ಪೊರ್ಲುಡು ಕಟೀಲ್ ಮೇಳದ 3 ವರ್ಷ ಪ್ರಯಾಣದ ಬಗ್ಗೆ ಪಂಡರು ಅಲ್ತ್ರದೀರು ಬತ್ತದ ಪೋಯಿನಂಚತನ ಬೊಕ್ಕದ ಮೇಳವು ಬೊಕ್ಕ ತುಳು ಮೇಳಗೆ ಇರುವ ರೀತಿ ಹಚ್ಚದಿ ಕಟೀಲ್ ಮೇಳ ಬುಡ್ದು ನೇರವಾದ ಪೋಯಿನೇ ತುಳು ಮೇಳಗೆ ಹಳದಂಗಡಿ ಶ್ರೀ ಸೋಮನಾಥೇಶ್ವರ ಯಕ್ಷಗಾನ ಮಂಡಳಿ ದಿವಂಗತ ನಾರಾಯಣ ಶೆಟ್ಟರು 6 ಮೇಳ ಬಲ್ತೇರಿ ಒಂಚೂರು ಕಟೀಲ್ ಮೇಳೋಡು ಇತ್ತಿನಾರಿ ಒಂಚೂರು ಮೇಳದಲ್ಲ ಒಂಚೂರು ಸಮಸ್ಯೆ ಬತ್ತೇರಿ 6 ಬಂಡಾಯ ಲೆಕ್ಕದ ಕಟೀಲ್ ಮೇಳ ಬುಡ್ದು ಟೆಂಟ್ದ ಡೇರೆ ಮೇಳ ಮಲ್ತೇರಿ ಪರಕದ ಬಿಂಗಾರ ಬಣ್ಣ ಆ ವರ್ಷದ ಯಶಸ್ವಿ ಪ್ರಸಂಗ ಅಂಚ ತುಳು ಪ್ರಸಂಗಡು ಪ್ರಪ್ರಥಮವಾದ ಮೇಳ ಇಕ್ಬೋಯ ಅಂಚಂದು ತುಳು ಪ್ರಸಂಗದ ವೇಷ ಏನು ಮಲ್ತೇನೆ ಕರ್ನಾಟಕ ಮೇಳ ವಿಠಲ್ ಶೆಟ್ಟರಿನ ಮ್ಯಾನೇಜ್ಮೆಂಟ್ ಇಡೀ ಪರಕದ ಬಿಂಗಾರ ವೇಷದ ಐಟೆ ಒಂಜಿ ಕಳಾನಾಯಕಿ ಚಿತ್ರಚಂದನ ಬಣ್ಣ ಮೆಗ್ಗಿಬಲೆ ಸುರುಟಾಯಿ ಕಥಾನಾಯಕಲಕ್ಕೆ ಅರ್ಧದ ಬುಕ್ಕ ದುರ್ಬುದ್ಧಿ ಆದ ಕಳಾನಾಯಕಿ ಮೆಗ್ಗಿಬಲೆ ಎನ್ನಲ ದಿವಂಗತ ಕಾಂಚನ ಸಂಜು ರೈಕರು ಜೊತೆ ಎಡ್ಡೆ ಜೋಡಿಯು ಈತೆ ಈರು ಆ ಮೇಳರ್ದು ಕೂಡ 2ನೇ ತುಳು ಮೇಳ ವೈಕಿ ಬರ್ತಾನೆ ಐದು ಬೊಕ್ಕ ಬಪ್ಪನಾಡು ಮೇಳ ಬಪ್ಪನಾಡು 2 ವರ್ಷ ಇತ್ತೆ ಕರ್ನಾಟಕ ಮೇಳ ಕಟೀಲ್ ಮೇಳೋಡು ಇಪ್ಪುನಾನೆ ಕಟೀಲ್ ಮೇಳು 3 ವರ್ಷ ಇತ್ತೇನಾ 3 ವರ್ಷ ಇಪ್ಪುನಾಗನೆ ಕರ್ನಾಟಕ ಮೇಳೋಡು ಕಾಡಮಲ್ಲಿಗೆ ಬಣ್ಣ ಯಕ್ಷಗಾನ ಆ ಪೊರ್ತುಗೂ ಜಯಭೇರಿ ಬಾರಿ ಸಾಯಿನ ಐಟ್ ಪ್ರಮುಖ ಪಾತ್ರಧಾರಿಲಾಡ ಜನ ಅಳಿಕೆ ರಾಮರೈಕುಲು ಅರ್ವ ಕೊರಬ್ ಶೆಟ್ರು ದಾಸಪ್ರೈಕುಲು ಗುಂಪೆ ಪುಳಿಂಚ ಮುಕ್ಕಳು ಮತ್ತೆ ಇತ್ತೇರಿ ಅಳಿಕೆದಾರು ಒಂದು ಸಮಯದ ಅನಾರೋಗ್ಯಡು ಆರು ಇಲ್ಲಡ ಬೇರೆ 6 ಮಲ್ತೊಂದಿತ್ತಿನ ಪಾತ್ರನು KH ದಾಸಪ್ರೈಕುಲು ಮಲ್ತೊಂದಿತ್ತೇರಿ ದಾಸಪ್ರೈಕಲಿಗೆ ಕಾರ್ಬೇನೆ ಅಂಡಿ
ಆರ್ಲ ರಜೆಟ್ಟು ಪೇರು ಅಪ್ಪಗ ಬದಲ್ಗೆ ಕಟೀಲ್ ಮೇಳು ಘಟಾನು ಕಟ್ಟಿ ಕಲಾವಿದರು ರಾಪುರ್ತು ಗಡಿ ಗುಡ್ಡಪ್ಪ ಗೌಡ್ರು ಜೇರ್ಕಟ್ಟೆ ಗಂಗಯ್ಯ ಶೆಟ್ರು ಅರ್ವನಾರಾಯಣ ಶೆಟ್ರು ಪೆರುವೈ ನಾರಾಯಣ ಶೆಟ್ರು ಗೋಪಾಲ ಚೌಟೇರು ಜಗನ್ನಾಥ್ ಶೆಟ್ರು ಅಡ್ಕಸ್ಥಳ ಇಂಚಿನವತ್ತು ಮಹಾನ್ ಘಟಾನು ಕಟ್ಟಿ ಕಲಾವಿದರು ಇತ್ತಿನಲ್ಲ ಅಖಿಲೇನ್ ಪೂರ ಬಿಡ್ದು ಏನಾನ ಆಯ್ಕೆ ಮಲ್ತೀರಿ ಈಗ ಕರ್ನಾಟಕ ಮೇಳೋಬೋದು ಅಳಿಕೆದಾರ ಮಲ್ತಂದಿತ್ತನ ಪಾತ್ರಗಳು ಕೆ.ಎಚ್. ದಾಸಪ್ರೈಕಲ್ ಮಲ್ತಂದಿತ್ತನ ರೆಡ್ಡು ಪಾತ್ರ ಹೊನ್ನಾಯ ಬಲ್ಲಾಳೆಲ್ಲ ಮಹಿಂದ ಗುರಿಕಾರಿಲ್ಲ ರೆಡ್ಡು ಪಾತ್ರನು ಕೇವಲ ಮುಜೇ ವರ್ಷದ ತಿರುಗಾಟ ಇಂಕ ಅವಕಾಶ ಕೊರನ ವಿಠಲ್ ಶೆಟ್ಟಿ ಯಾನೆ ಐಕೋಸ್ಕರ ಪಣಮಣ ಯಾರು ಪ್ರಾತಸ್ಮರಣೀಯ ಈ ರೀತಿ ಯಕ್ಷಗಾನಡು ಅದ್ಭುತವಾಗಿ ನಂಚಿತ್ತಿನ ಪಾತ್ರಗಳನ್ನು ನಿರ್ವಹಣೆ ಮಾಡ್ತಾರೆ ತುಳು ಪಾತ್ರಧಾರಿಗಳು ಖಳನಾಯಕನೇ ಪಾತ್ರ ಹಿರಿಯಕೊರಂದಿತ್ತಾರೆ ಈ ಖಳನಾಯಕ ಪಾತ್ರಗೂ ಅಶೋಕ್ ಶೆಟ್ಟಿ ಸರಪಾಡಿದಾರು ಒಂಜಿ ಅದ್ಭುತವಾಗಿ ನಂಚಿತ್ತಿನ ದೇಕಿ ಕೊಡ್ತಾರೆ ಈ ರೀತಿ ತುಳು ರಂಗಭೂಮಿ ತುಳು ಯಕ್ಷಗಾನ ಬೊಕ್ಕ ಕನ್ನಡ ಯಕ್ಷಗಾನ ನೆತ್ತ ಬಗೆಟುಪ್ಪು ನಂಚಿತ್ತಿನ ವ್ಯತ್ಯಾಸಲುದಾದ ಅಂದರೆ ತುಳು ಯಕ್ಷಗಾನದ ಪಂಡನಾಡ ಐಟ್ ನಾಟಕೀಯತೆ ಕೈತಲ್ ಬರ್ಪುಡು ನಮ್ಮಂಜಿ ಜೀವನ ಮಲ್ಪನ ಎಂಚ ಉಂಡು ನೈಜತೆ ಸಾಂಸಾರಿಕವಾದ ನೈಜತೆ ಅಂತ ನಿಜ ಜೀವನೋಡು ಎಂಚ ಉಳ್ಳನ ಏನು ಪ್ರತಿಪಾದನೆ ಮಲ್ಪರೆ ತುಳುಟಾಪುಡು ತುಳು ಪ್ರಸಂಗಡು ತುಳು ಪೌರಾಣಿಕರು ಅಂಚಾಪುಜಿ ಒಂದು ಚೌಕಟ್ಟು ಐಕೆ ಚೌಕಟ್ಟು ಹಿರಿಯಕಲ್ ಮಲ್ತು ಮಾಡಿದಿರಿ ಅರ್ಜುನ ಬಂಡೆ ಇಂಚರಿಬೋಡು ಭೀಮೆ ಬಂಡೆ ಇಂಚರಿಬೋಡು ಕೌರವ ಬಂಡೆ ಇಂಚಂದು ಅವನ್ ಮೀರಿ ಅಂಚಂದು ಯಾನ್ ಪಣಪೆ ಪೌರಾಣಿಕ ಪ್ರಸಂಗ ಸುಲಭ ತುಳು ಪ್ರಸಂಗಡು ಒಂಜಿ ಪಾತ್ರನು ನಿರ್ವಹಣೆ ಮಲ್ತದ ಆ ಪಾತ್ರಕ್ಕೆ ಜೀವ ಕೊರ್ದು ತೂಪಣ ಪ್ರೇಕ್ಷಕರಿಗೆ ಮನಸ್ಸನ್ನು ದಿಂಜ ಹೊಡೆದಾಡ ಅವು ಎಲ್ಲ ಸಾಧನೆ ಪಣೆರೆ ಸುಲಭ ತುಳು ಪ್ರಸಂಗ ತುಳು ಭಾಷೆ ತುಳುತಾತ್ ಪೊರ್ಲುದ ಭಾಷೆ ಉಂಡ ಏತೇತು ಪೊರ್ಲುದ ಸಾಹಿತ್ಯಲುಂಡು ಏತು ವಿಚಾರಲುಳ್ಳ ಈನಿ ಕೆಲವು ಪ್ರಸಂಗಲೇನು ತೂವಡು ತುಳು ಪ್ರಸಂಗ ಆ ತುಳುಂದು ಪಣಪಣಕ್ಕಲು ಈನಿ ಅವೇನು ತುಯ್ಯರ್ನಾಡ ಅಕ್ಕಳಿಗೆ ಜೀರ್ಣ ಮಲ್ತೊಂಡ್ರೆ ಕಷ್ಟವು ಪುರಾಣಗೂ ಓಯಿಟ್ಲ ವಾ ವಿಭಾಗಡ್ಲ ಕಡಿಮೆ ಇಜ್ಜಿ ಪಣಪಣಂಚನ ಬೋಡನಾಥ ಪ್ರಸಂಗಳುಳ್ಳ ಶಕ್ತಿಶಾಲಿ ಪ್ರಸಂಗಗಳು ಖಂಡಿತ ಇತ್ತು ಯಕ್ಷಗಾನ ನಮಕ್ ಕರ್ನಾಟಕ ಯಕ್ಷಗಾನ ನಾಟಕ ಸಭಾ ಅಂದು ತುಳು ಮೇಳುಡು ಬರ್ತಾರೆ ఒక ಬೇತೆ ಬೇತೆ ಮೇಳುಲು ಇಡಪೋಯಾರು ಇತ್ತೆ ಈರು ಯಕ್ಷಗಾನ ವೇಷಧಾರಿ ಮಾತ್ರತ್ ಐಡ್ದು ಒಕ್ಕೋ ಯಕ್ಷಗಾನದ ಮೇಳದೊಂಜಿ ಮ್ಯಾನೇಜರ್ ಆದ ಬತ್ತನ ಐದು ಒಕ್ಕ ಯಜಮಾನಿ ಆದ ಬತ್ತನ ಈ ಸಾಧ್ಯಲು ಎಂಚತ್ತನ ಯಾನು ಮೇಳದ ವೈಟ್ಲ ಮ್ಯಾನೇಜರ್ ಆತಜಿ ಮ್ಯಾನೇಜ್ಮೆಂಟ್ಗೆ ವಿಷಯಕ್ಕೆ ಪೋತುಜಿ ನೇರವಾದ ಮೇಳ ಒಂಜಿ ಮಲ್ಪುಣಂಜನ ಸಂದರ್ಭ ಬರ್ತದೆ ಮೇಳ ಮಲ್ತಾರೆ ಮೇಳ ಮಲ್ತಾನೆ ಮೇಳ ಸುರುಟು ಎಂಗ್ಳೊಂಜಿ 2-3 ಜನ ಸೇರಿದು ಪುತ್ತೂರು ಬಾಲಿಂಗೇಶ್ವರ ಮೇಳ ಐದು ಬೊಕ್ಕ ಕದ್ರಿ ಮಂಜುನಾಥ ಸ್ವಾಮಿ ಮೇಳ ಐದು ಬೊಕ್ಕ ಒಂಜಿ 7-8 ವರ್ಷ ಬಾಚಕೆರೆ ಶ್ರೀ ದುರ್ಗಾ ಪರಮೇಶ್ವರಿ ಯಕ್ಷಗಾನ ಮಂಡಳಿ ಅಂಚ ಮೂಜಿ ಮೇಳ ಮಲ್ತದೆ ಎಟ್ಟೊಂಜಿ ಮೊಡನಾಥ್ ಇಂಜನ ಮಂಡ ಸಮಸ್ಯೆಲು ಈ ಮೇಳದ ಯಜಮಾನಿ ಮಂಡ ಸಮಸ್ಯೆಲು 106 ಮಂಡ ಕಲಾವಿದರೇನು ಒಟ್ಟು ಮಲ್ತದ್ದು ಜನಕ್ಕಳಿಗೆ ಹಿತಾಪಡ ಜನಕ್ಕಳಿಗೆ ಈನ ಸ್ವೀಕಾರ ಮಲ್ಪಿರ ಈನ ಮನೋಧರ್ಮಕ್ಕೆ ಅನುಗುಣವಾದ ನಮ್ಮ ಪ್ರಸಂಗ ಕೊರಡು ಐಕೆ ಅನುಗುಣವಾದ ನಡಪೋಡು ಅಂಚನೆ ಏನ ಜವಾಬ್ದಾರದ ಪಾತ್ರ ನಿರ್ವಹಣೆ ಮಾಡ್ಬೋದು ಬಾಕಿದ ಐತೆ ಕೆಲವು ಮೇಳದ ಯಜಮಾನನಕಲು ಅಕಲು ಪುರ್ತಗಾರ ಬರುವೇರಿ ದೂರಡು ಉಂತದ ಆಟ ತೂದು ಪೋವೇರು ನಮ್ಮ ಜವಾಬ್ದಾರಿ ವೇಷ ಮಲ್ತದು ಯಜಮಾನಿಗೆ ನಡಪ ಒಂದು ಪೋತಾರೆ ಅಶೋಕಣ್ಣ ದುಂಬದ ಕಾರಡು ಯಕ್ಷಗಾನ ಮೇಳಡ ನಮ್ಮ ಇಪ್ಪನಾಗ ಅವಳು ಅಲ್ತಿರ್ದು ಪಿದೈ ಕೂಡ ಇಲ್ಲಡೆ ಅಪಗ ಪೋಯಾರಚ್ಚಿ ಆ ಚೌಕಿಡೆ ಇತ್ತದು ಅಕ್ಲೊಟ್ಟಿಗೆ ಇತ್ತದು ನಮ್ಮ ದಿನದೆಪ್ಪನ ಕಾಲ ಇತ್ತಂಡ ಅಪಗದ ಒಂಜಿ ಯಕ್ಷಗಾನದ ಚೌಕಿದ ವ್ಯವಸ್ಥೆಗಳ ಇತ್ಯದ ಚೌಕಿದ ವ್ಯವಸ್ಥೆಗಳದ ಅದು ವ್ಯತ್ಯಾಸ ಮಸ್ತ್ ವ್ಯತ್ಯಾಸ ಉಂಟು ಅಪದ ಎಂಕಲೊಂಜಿ ಕುಟುಂಬ ಒಂಜಿ ಕಲಾವಿದರು ಬಂಡ ಒಂಜಿ ಮೇಳದ ಕಲಾವಿದರು ಬಂಡ ಒಂಜಿ ಕುಟುಂಬದ ಲೆಕ್ಕ ಎಂಕಲು ಇಲ್ಲಡೆ ಪುರಪಾರಿ ಎಂಕಲ ಇಲ್ಲೇ ಆಟದಲ್ಲಿ ಪಡೆ ಬಿಡಾರ ದೇವಸ್ಥಾನ ಆದಿಪ್ಪು ಶಾಲೆ ಆದಿಪ್ಪು ಭಜನಾ ಮಂದಿರ ಆದಿಪ್ಪು ಅವಳು ಪರಸ್ಪರ ಎನ್ನ ಕೋಡದ ಪ್ರಸಂಗಡು ಎನ್ನ ವೇಷವು ಯಾನು ಇಂಜಿನ ಪಾತ್ರ ಹಿಡಿತೀನಿ ನಾನು ಪಾತ್ರ ಹಿಡಿದಾದ ವ್ಯತ್ಯಾಸ ಆಡಿ ಇಜಿ ನಾನು ಒರಿ ಹಿರಿಯ ಅನುಭವಿ ಕಲಾವಿದರ ಒಂಜಿ ಪಾತ್ರ ಪಾಯರ ಅವಕಾಶ ಇತ್ತೇನೆ ಈ ಯಕ್ಷಗಾನ ಪನ್ಪಣ ಗುರು ಪರಂಪರೆ ಬರುಡು ಬತ್ತಂದನ ಮಾತ್ರ ಶಾಶ್ವತ ಪಂಡ ಬುಕ್ಕರೆಡು ಉಪದೇಶಡು ದೆತ್ತೊಂದು ಬರುಡು ಬರ್ಪುಡಂಚಿನ ಕಲೆಂದು ವಿಶಿಷ್ಟವಾಯಿನ ದೈವದತ್ತವಾಯಿನ ಕಲೆ ಯಕ್ಷಗಾನ ಬೂಕುಂತುದು ಇನಿಕೋಡೆ ಬೋಡಾಬಡ ಬೇತೆ ಬೇತೆ ಮಾಧ್ಯಮ ವೇಷ ಮಲ್ತದ್ದು ಬರ್ಪೇರಿ ಆಯನ ಕಲಾವಿದೆಯಿಂದ ಬಂಡ್ರೆ ಅಬ್ಬಜಿ ಕಲಾವಿದೆ ಬಂಡ ಏರ್ ಬಂಡ ಮೋನೆಗೆ ಬಣ್ಣ ಬಣ್ಣ ಈ ಕಲಾವಿದೆ ಅತ್ತಿ ಆಯೇ ಯಕ್ಷಗಾನದ ಚೌಕಿದುಳೈದ ಆ ಸೂಕ್ಷ್ಮತೆಯನ್ನು ತೆರಿದು ಅತೆ ಇನ್ನು ವೇಷಧಾರಣಗಳು ಒಡನಾತು ಉಳ್ಳೇರು ವೇಷಧಾರಣಗಳು ವಾ ವೇಷ ಏರೆಗಳ ಮಲ್ಪೊಲಿ ಮೋನೆಗೆ ಬಣ್ಣ ಬಾಡದು ಡ್ರೆಸ್ ಕಟ್ಟದು ವೇಷಧಾರ ಕಲಾವಿದೆ ಅಂತ ಆ ಹೊಡೆದಂಡ ಹಾಗೆ ಒಂತೆ ದುಂಬದ ಜನ್ಮದ ಪುಣ್ಯದ ವಿಶೇಷ ಬೋಡು ಸತತ ಪ್ರಯತ್ನ ಬೋಡು ಆ ರೀತಿನ ಕಲಾವಿದ ದುಂಬುಗಳ ಇತ್ತೆಗಳ ವ್ಯತ್ಯಾಸವು ಗುರುಕುಲ್ನ ಚಾಕಿರಿ ಮಲ್ತದು ಆರ್ನ ವಿದ್ಯೆನ ದೆತ್ತೊಂದು ಅವಳು ಒಂಜಾತ್
ಮಾನಸಿಕವಾಗಿ ನಂಚಿತ್ತನ ಪಂಡ ಇನ್ಸಲ್ಟ್ ಮಲ್ತೊಂದಾಕಲು ಗುರುಕುಲ್ನಕಲು ಪಂಡ ತಿದ್ದೆರೆ ಬೋಡಾದ ತಿದ್ದೆರೆ ಬೋಡಾಕಲು ಮಲ್ತದು ಆಕಲ್ನ ಪೆಟ್ಟು ತಿಂದದು ಆಕಲ್ನ ಕುಂಟರ್ದದು ಆಕಲ್ನ ಸೇವೆ ಮಲ್ತದು ಕಲ್ಪನಂಚಿತ್ತಿನ ಒಂದು ವಿಭಾಗ ಇತ್ತಂಡ ಆ ಕಾಲಘಟ್ಟ ಇತ್ತೆವು ನಾವು ದೂರ ಅಂಚಾದ ಇತ್ತ ವೇಷಧಾರಲು ಎತ್ತಲ ಉಳ್ಳೇರು ಕಲಾವಿದರ ಪಣಪನ ಸಂಖ್ಯೆ ಬಾರಿ ಪರಿಪೂರ್ಣ ಕಲಾವಿದರ ಪಣಪನಕ್ಕಲು ಬಾರಿ ಕಮ್ಮಿ ಆತೇರಂದು ಇರು ಪಣಪನ ಅಶೋಕನ ಯಕ್ಷಗಾನ ಅಂಡ್ ಇರ್ನ ಜೀವನ ರಂಗ ಅಂದ್ಪಣ್ಣತೆ ಇರ್ನ ಜೀವನಡು ಇರು ಭಾರಿ ಪೊರುಡು ಯಕ್ಷಗಾನದ ಆಸಕ್ತಿ ಇರ್ಬೋನಾಗ ಒಂಜಿ ಭಾರಿ ಬೀಸ ಬೋಪನೆ ಕೊಂಚ ಮುಂಕದವಲ್ಲ ಬಡ್ದು ಒಯ್ತೆ ಕಟ್ಟೊಡ್ಚ ಅಂಚಿರಿಗೆ ಯಜಮಾನ್ದಿನ ಕಟ್ಟಿನ ಕಾಲಯ್ಯಪ್ಪ ಏನ ಈ ಕಡೆ ಬಲ್ಲಿಗ ಕೃಷಿಕ ಕುಟುಂಬ ಕೃಷಿ ಉಂಡೆ ಇತ್ತೆಲ್ಲ ಉಂಡು ಏನ ಪ್ರಧಾನ ಅಂದರೆ ಕೃಷಿ ಯಕ್ಷಗಾನ ಆತೆ ಪ್ರೀತಿ ಮಲ್ತದ ಗೌರವ ತೂಪಡಂಚಿನ ಕ್ಷೇತ್ರ ನಂದು ಯಕ್ಷಗಾನ ಇಲ್ಲದ ನಿರ್ವಹಣೆ ಪುರ ಏನ ಇಲ್ಲಡೆ ಪೋಂದಿಪ್ಪೆ ದಿನಂಪ್ರತಿ ಮದಿಮೆ ಮದಿಮೆ ಎಂಕ್ ಅವೇ ಏಪಾಯಿ ನಾವು ಅಂತ ಮದಿಮೆ ಅದು 1990 ಎಂಕ್ ಮದಿಮೆ ಆತೇನೆ ಒಂಜಿ ಎಡ್ಡೆ ಮನೆತನದ ಅಲ್ಲಿ ಕುಂಬಳೆದಲ್ಪ ಕುಡಾಲು ಗುತ್ತುಂದು ಪದೊಂಜಿ ಇಲ್ಲಲ್ದ ಬಣ್ಣನ ಮದಿಮೆ ಮೀನ ಅಂದಲ್ಲ ಪದಾರಿ ಸಾಂಸಾರಿಕ ಜೀವನ ರಡ್ಡೆ ಜೋಕುಲು ಮಲ್ಲೈ ಆಣು ಬೈತಾರೆ ಪೊಣ್ಣು ಪೊಣ್ಣಗ ಮದಿಮೆ ಅದು ಪೊಣ್ಣನ ಪುದರ್ ರಮ್ಯ ಅಂದೆ ಆಣನ ಪುದರ ವಿಕ್ರಮೆ ಅಂದ ವಿಕ್ರಮೆ ಆನನೇ ಸ್ವಂತ ಉದ್ದಿಮೆ ಮಲ್ತೊಂದುಲ್ಲಿ PWD ಮತ್ತು ಕಾಂಟ್ರಾಕ್ಟ್ ಬೇಲೆ ಮಲ್ತೊಂದುಲ್ಲಿ ಯಕ್ಷಗಾನದ ಆಸಕ್ತಿಯಾಗಿ ಅತಿಜ್ಜಿ ಅಂತೆ ಕಡಿಮೆ ತೂಪುನುಂಡು ಬೊಕ್ಕ ಪಟ್ಲ ಸತೀಶ್ ಶೆಟ್ಟರ್ನ ಒಂಜಿ ಮಲ್ಲ ಅಭಿಮಾನ ಅತ್ತ ಅಶೋಕಣ್ಣ ಇತ್ತ ಈರ್ನ ಯಕ್ಷಗಾನ ರಂಗಭೂಮಿಡು ಈರೇನ ಪರಿಪೂರ್ಣವಾದ ಶ್ರದ್ಧೆಡು ತೊಡಗಿಸೇನೆ ಹಿಡ್ದಾತ್ರ ನೆಮ್ಮದಿದ ಕುಟುಂಬ ಬೆಚ್ಚಗಿನ ಮನೆ ವೆಚ್ಚಕ್ಕೆ ಹೊನ್ನು ಇಚ್ಛೆಯ ಅರಿತ ನಡುವ ಸತಿ ಅದೇ ಐಕ್ಯ ಬಡಾಪನ ಆರತಿ ಕೀರ್ತಿಗೆ ಜೋಕಲು ಇರಗೆ ಸ್ವರ್ಗ ಸುಖ ಇತ್ತೆ ದೇವರದ ಇಟ್ಟು ಅಜ್ಪನೇ ಸಂವತ್ಸರ ಕಾರ್ದಿ ಒಂದುಳ್ಳಾರಿಂದ ಪಣಂದುಳ್ಳಾರ ಅಜ್ಪ ವರ್ಷ ಇರು ಕಾರ್ದಿ ಒಂದುಳ್ಳಾರ ಈ ಕಾಲಘಟ್ಟೋಡು ಇರನ್ನ ಯಕ್ಷಗಾನ ರಂಗಭೂಮಿದ ಬದುಕಡು ಇರಗೆ ಒಂಜಿ ನೆಮ್ಮದಿ ಕೊರನಂಚಿತ್ತನ ವಿಷಯವು ಅಂದರೆ ನೆಮ್ಮದಿಯಿಂದ ಪಂಡ ಒಂಜಿ ರಡ್ಡು ಮೂಜಿ ವಿಭಾಗಡು ನೆಮ್ಮದಿನ ತುಯರ ಸಾಧ್ಯ ಉಂಡು ಒಂಜಿ ಆರ್ಥಿಕವಾದ ದುಡ್ಡು ಬಿರಾವಡೆ ಪೋಪಡೆ ದುಡ್ಡು ಬೊಡೇನ ತಾಡ ಇಟ್ಟೊಂಜಿ ನೆಮ್ಮದಿ ನಾನೊಂಜಿ ಕೀರ್ತಿ ವಾರಿ ವಲ್ಲ ಒಂಜಿ ಪದವಿ ಕೀರ್ತಿ ಇಟ್ಟೊಂಜಿ ನೆಮ್ಮದಿ ಯಾನೈನು ಇಡ್ಲ ಅಪೇಕ್ಷೆ ಅತ್ತು ಸರ್ವತಾತ್ ಎಂಕ್ ಸಮಾಜದ ಜನಕ್ಕುಲ್ನ ಸೇವೆ ಮಲ್ಪೊಡು ನಮ್ಮ ದೇವರ ಇಡೆ ನಂಕೊಂಜಿ ಜನ್ಮ ಕೊಡ್ತೇರಿ ಯಾನ್ ಎನ್ನವು ಎಂಕ್ ಈಗ ಸಂಬಂಧಪಟ್ಟಣ ಆ ಪಣ್ಮಣ ಸಂಕುಚಿತ ಮನೋಭಾವದ ಚಿಂತನೆ ಎಂಡೆಜ್ಜಿ ವಿಶಾಲವಾದ ಯೋಚನೆ ಮಲ್ಪಡೆ ಬೊಕ್ಕರ ಕಷ್ಟ ಎನ್ನ ಕಷ್ಟದ ಏನಿದೆ ಅದಕ್ಕೆ ಸ್ಪಂದಿಸೋಣ ಆ ಮನೋಗುಣ ಉಂಡು ಸಂತೋಷ ಉಂಡು ಸಾರ್ವಜನಿಕ ಕ್ಷೇತ್ರಡು ಒಡನಾತ್ ಬೆತ್ತ ಬೆತ್ತ ಸಂಘ ಸಂಸ್ಥೆ ಯಾನೇ ಕಟ್ಟಿನ ಉಂಡು ಐಟಿ ಕೆಲಸ ಮಲ್ತೊಂದು ಸಾರ್ವಜನಿಕರ ಸೇವೆ ಮಲ್ತೊಂದು ಇತ್ತೊಂದು ರಾಷ್ಟ್ರೀಯ ಪಕ್ಷ ಭಾರತೀಯ ಜನತಾ ಪಾರ್ಟಿ ಐಟುಳ್ಳೆ ಹಿಂದುತ್ವ ಎನ್ನ ನೆತ್ತೆರದ ಕಣಟ್ಟು ಹಿಂದುತ್ವ ಪನ್ಪುನೇನೆ ಯಾನು ಅಪೇಕ್ಷೆ ಮಲ್ತಾರೆ ಹಿಂದೂ ವಿಚಾರಧಾರೆಯನ್ನು ಮೈಗೂಡಿಸೋಣ ರಾಷ್ಟ್ರೀಯತೆ ವಿಚಾರಧಾರೆ ಹಿಂದುತ್ವ ರಾಷ್ಟ್ರೀಯತೆ ಹಿಂದುತ್ವ ಪ್ರಧಾನವಾದ ಹಿಂದುತ್ವ ಹಿಂದೂ ಧರ್ಮ ಬಂಡ ಶ್ರೇಷ್ಠ ಧರ್ಮ ಬೇತೆ ಬಹುಲ ಧರ್ಮ ಇಜ್ಜಿ ಧರ್ಮ ಬಂದ್ಬಿಡ ಒಂಜಿ ಪುಣಿ ಜಗತ್ತಿಡು ಹಿಂದೂ ಧರ್ಮ ಬಾಕಿ ಮತ ಅಭಿಪ್ರಾಯ ಇದು ಸನಾತನమైన ಹಿಂದೂ ಧರ್ಮ ನೆಟ್ಟಿ ಪರಸ್ಪರ ಪ್ರೀತಿ ಮಲ್ಪೋಡು ಒಕ್ಕರ ಕಷ್ಟ ಸ್ಪಂದಿಸೋಡು ನಮ್ಮ ಬದುಕಿನ ಸಾರ್ಥಕ ಮಲ್ತೋ ನೋಡು ಪನ್ಮುಣಂಜನ ಉದ್ದೇಶ ಈ ಹಿಂದುತ್ವದ ತತ್ವಾದರ್ಶಡು ಇರೊಂಜಾತ ಸಂಘಟನೆ ಕಟ್ಟದು ಐಕ್ಲೇನು ಬುಳೆಪಾದು ಸಾಮಾಜಿಕ ಕಾರ್ಯಕ್ರಮ ಪುರ ಇರು ಮಲ್ತೊಂದು ಬರ್ತಾರೆ ಒಕ್ಕ ಸಮಾಜಮುಖಿ ಚಟುವಟಿಕೆ ಮಸ್ತ್ ದೀನದಲಿತರನ್ನ ಆಶೋತ್ತರಕ್ಕೆ ಸ್ಪಂದಿಸವನಂಚತನ ಕೆಲಸ ಮಾಡ್ತಿದ್ದಾರೆ ಲಾಕ್ಡೌನ್ ಸಂದರ್ಭದಲ್ಲಿ ಇರ್ನ ಬೇಲೆ ಬಾರಿ ಮಲ್ಲವ ಎಂಕ್ಲಪುರ ಮಸ್ತ್ ತೆರಿದಿ ನಾವು ಅಶೋಕಣ್ಣ ಈರು ಜೀವನೋಡು ಈ ರೀತಿಯ ಹಜ್ಜದಿ ಒಂದು ಪೋನಾಗ ಈರ್ನ ಜೀವನೋಡು ಇಂಚಿತ್ತಿನ ಘಟನೆ ನಡಪೆರೆ ಬಲ್ಲಿ ಪಣ್ಪುನಂಚಿತ್ತನ ಪರಿಸ್ಥಿತಿ ಹೋಗ್ಬತ್ತಾನೆ ಇರು ಬಾರಿ ವೇದನೆ ಪಡೆಯನಂಚಿತ್ತನ ಘಟನೆ ಹೋಲೊಂಡೆ ಯಕ್ಷಗಾನ ರಂಗಭೂಮಿ ಯಕ್ಷಗಾನದ ಬದುಕಡು ನಮ್ಮ ಮಂಗಳೂರು ಆಕಾಶವಾಣಿ ಸ್ವಲ್ಪ ಬಪ್ಪನಾಡು ಬೆಳೆದ ಯಜಮಾನ ಶೇಖರ್ ವಿ ಶೆಟ್ಟಿ ಬೆಳ್ಮನ್ ಅರ್ನ ವ್ಯಾಂಡಿ ಆಲ್ನೈತ್ಯ ಕಲಾವಿದೆ ಅದು ಪೋನಾಗ ಈ ಸ್ವಲ್ಪ ಮೀಟರ್ ತಿರ್ತಗು ಪ್ರಪಾತಗು ಕಲಾವಿದರ ಸಂಚಾರ ಮಲ್ಪುಣ ವಾಹನ ಅಪಘಾತ ಆಂಡು ಐಟ್ ಯಾರು ಶೇಖರ್ ವಿ ಶೆಟ್ಟಿ ಬೆಳ್ಮನ್ ಈ ಲೋಕನ ಬುಡಿಯರು ಇದು ಪಕ್ಕ 2-3 ಜನ ಆ ಕಾರಣೋಡು ತೈತೇರು ಅಂಗವೈಕಲ್ಯನು ಪಡೆಯರು
ಬದುಕಡು ಮದಪ್ಪೆರ ತೀರಂದಂಚಿನ ಒಂದು ಯಕ್ಷಗಾನದ ಮಲ್ಲ ದುರಂತ ಮಂಡ ಅವು ಅದೇ ಎಷ್ಟೋ ಜನ ಅಂಗವೈಕಲ್ಯ ಈತಲ ಉಳ್ಳೇರಕಲು ಕೆಲವು ಜನ ಅರಿ ಭಾಗವತಿರು ಮೋಹನ್ ಬೈಪಡ್ತೆ ಎಂದು ಉಳ್ಳೇರು ಕಡಬ ಅರಿತಲ ಅಂಗವೈಕಲ್ಯದಲ್ಲಿ ಬುಕ್ಕ ಅವೇ 2-3 ಜನ ಆ ಕಾರಣ ಅಪಘಾತಗೂ ತುತ್ತಾದು ಒರಿ ಮರಣಶಯ್ಯಡ ಇತ್ತೇರಿ ಒಂದು ಜೀವಶ್ಚವ ಆ ಸ್ವರೂಪ ಹೊಡಿತದೆ 5-7 ವರ್ಷದ ಬುಕ್ಕ ತೀರ್ದು ಬೈರು ಅಂಚ ಒಂದು ಇರಿನ ಜೀವನಡೊಂಜಿ ನಡತೆನಂಚತನ ಯಕ್ಷಗಾನ ಬದುಕದೊಂಜಿ ದುರಂತ ಘಟನೆ ಅಶೋಕಣ್ಣ ಇರು ನಮ್ಮ ಜೀವನಡು ಇರು ಸಾಧನೆ ಮಲ್ತೊಂದು ಬನ್ನಗ ವಿರೋಧಲ್ಲ ಬರ್ಪುಂಡು ಆರು ಯಕ್ಷಗಾನದ ರಂಗಭೂಮಿಡು ಹಿಂದುತ್ವನೇ ಪಾತಿರ್ಬೇಕು ರಾಜಕೀಯ ಪಾತಿರ್ಬೇಕು ಇಂಚಿತ್ತಿನ ಪೂರ ಬರ್ಪುಂಡು ಈ ಬಗ್ಗೆ ತಾದ ಬಂದ ಸ್ವಾಭಾವಿಕ ತುಲಿ ಒಬ್ಬತ್ತ ಐನ್ಯಾನೆ ಸಕಾರಾತ್ಮಕವಾದ ಸ್ವೀಕಾರ ಸಂತೋಷ ವಿರೋಧ ಮಲ್ತನೆ ಅನು ವಿರೋಧ ಮಲ್ತದೆ ಸರಪಡಿ ಅಶೋಕ್ ಶೆಟ್ಟಿ ಬಂಡ ದಾದಾಂದಿಕ್ಕೆ ಎಣ್ಣೆ ಆಗಿ ಅನು ಇಂಚಿನಂದು ತೋಚದೆ ಬೊಕ್ಕ ಪಿರೌದು ದಾದಾಲ ಪಾತ್ರೆ ಕೈಗೆ ಉತ್ತರ ಕೊರ್ರೆ ಆಗ್ಬಿಟ್ಟಿದೆ ರಾಜ್ಯಕ್ಕೆ ಪಾತ್ರೆ ಬೇರೆ ಪಂಡ ಆರೋಪ ಇಂದು ಇಂಚಿನ ಪುಣ್ ಬಂಡ ಕುಂಬುಡ ಕಂಡದಿರಿ ಏರಿಂದಿಕ್ಕೆ ಎಣ್ಣಾಗ ಪುಗೆಲು ರಂಗ ವೇದಿಕೆ ಪಂಡ ಅವು ಒಂಜಿ ಸಂದೇಶದ ಕೊರ್ಪುರ ಜಾಗವು 4 ಕಂಬ ರಂಗಸ್ಥಳವು ಸಂದೇಶ ಸಮಾಜಗೊಂಜಿ ಎಡ್ಡ ವಿಚಾರ ತೆರಿಪೋಡು ಸಮಾಜದ ತಪ್ಪು ತಾಂಗಲೇನು ದೆರ್ತು ತೊಚ್ಪವನ ಒಂಜಿ ಜಾಗವು ಜಾಗ ಆ ರೀತಿ ತೊಚ್ಪವನ ಪ್ರಯತ್ನ ಮಾಡ್ತಾರೆ ರಾಜಕೀಯ ಬತ್ತಿನ ಕೈಗೀರು ಹಣೆ ರಾಜ್ಯಕ್ಕೆ ಬರ್ಪು ರಾಜ್ಯಕ್ಕೆ ಒಂಜಿ ಶಬ್ದ ಸಮೇತ ಬರ್ಪುಜಿ ರಾಜಕೀಯ ಎನ್ನಿನ ಅಕಲ ತಪ್ಪು ಅವೇ ಕಡೆ ಬರ್ಲಿಕ್ಕನೆ ಕುಂಬುಡ ಕಂಡಿನ ಪುಗೆಲು ಪೂಜಿ ಲೆಕ್ಕ ಇಂಚಿನ ಐಕ ಭಾರಿ ಆತು ವಿರೋಧಗಳು ಕೆಲವು ಭಾಗಗಳು ಬರ್ತದೆ ಯಾನೈಕ್ ಸಮರ್ಪಕ ಉತ್ತರ ಕೊರದು ದಿಟ್ಟದ ಇನ್ನು ಬಿಡ್ತಿದ್ದಿ ಯಾನೆ ಅತ ಇರಿನ ಸರಪಾಡಿದ ಸರ್ಪೆ ಎಂದು ಬಣ್ಣಪೇರು ಈ ಬಗೆಟ್ ಇರ್ದಾದ ಬಣ್ಣಪೇರು ಅತ ಅವು ಯಾರೊಂದು ಪ್ರಸಂಗ ಬರೀಣ ಸರಪಾಡಿದ ಸರ್ಪೆ ಮಣ್ಬೊಂದು ಯಕ್ಷಗಾನ ಪ್ರಸಂಗ ಬರೆದು ಮಂಗಳಾದೇವಿ ಮೇಳು 100 ಪ್ರಯೋಗ ಆತನು ಮೂಲು ಮಂಗಳೂರು ಪುರಭವನೋಡು ಸುರೂತ ಪ್ರದರ್ಶನಗೂ ಲಾಠಿ ಚಾರ್ಜ್ ಆತನು ಟಿಕೆಟ್ ಇಜ್ಜಂದು ಅಂಚನೆ ಬೊಂಬೆ ಇಡ್ಲಾತದೆ ವಿಶ್ವೇಶ್ವರ ಹಾಲ್ಡ್ ಅವೇ ರೀತಿ ಲಾಠಿ ಚಾರ್ಜ್ ಆತನು ಬೊಂಬೆ ಇಂಕ ಆ ಪ್ರಸಂಗಗೂ ತೂದು ಮೆಚ್ಚಿದು ಆ ಸಂಘಟಕರನಗಳು ಒಟ್ಟಾದ ಹೆಂಗೆ ಅವೇ ಬಿರುದು ಕೊರದು ಹೆಂಗೆ ಸನ್ಮಾನ ಮಲ್ತೀರಿ ಶಾಶ್ವತ ಅದು ಬರಿದನು ಸರಪಾಡಿದ ಸರ್ಪೆ ಅವಡು ಬರೀ ಅದ್ಭುತವಾದ ಕೀರ್ತಿ ಜನಯಾನ ಸರ್ಪೆ ಎತ್ತಿ ಸರ್ಪೆ ಬಂಡದಲ್ಲ ಹಾಳತ್ತು ಮನಕ ಸರ್ಪೆ ಬರತ ನಂಚುತ್ತನ ಮಣ್ಣು ಚರ್ಮ ವ್ಯಾಧಿಗೆ ಮರ್ತೆ ಸರ್ಪ ಸುಯಿಂತಿನ ವರೆ ಮುಟ್ಟು ನಂಗೆ ಕುಷ್ಠರೋಗ ಬರ್ಬೋಜಿ ಅವು ನಮ್ಮ ಬಾರಿ ಪ್ರೀತಿದ ಸರೀಸೃಪ ಅವು ಎಂಚಿನ ನಿಪ್ಪಡೆ ಅಶೋಕಣ್ಣ ಈರ್ನ ಜೀವನಡು ಈರು ಯಕ್ಷಗಾನ ಪ್ರಸಂಗ ಬರೆದು ಸರಪಾಡಿದ ಸರ್ಪೆ ಪಂಪನ ಬಿರುದು ಬರ್ತನ ಜೀವಮಾನಡು ಓಪುರ ಪ್ರಶಸ್ತಿ ನನ್ನ ಪಡೆಯದು ಪ್ರಶಸ್ತಿ ಇಂಕ್ ಅತ ಹಿರೇಗೈತ ಬಗ್ಗೆ ವಾಂಚೆ ಹೆಜ್ಜಿಲ್ಲ ಈರ ನಾಡೊಂದು ಬರ್ತನೆ ಇರು ಪಡೆನ ಅಂಚೆತ್ತನವೇ ನೀರು ತೆರಿಪಾಡು ಕೆಲವು ಉಪ್ಪು ಏನು ವಿಶೇಷ ಮಲ್ತದೆ ಪನ್ಬಣಾತ್ ಇಂಕ್ ಐಟ್ ಪ್ರಮುಖ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಬರ್ತದೆ ಅಂತಾರಾಷ್ಟ್ರೀಯ ಆರ್ಯಭಟ ಪ್ರಶಸ್ತಿ ತುಳುವ ಸಿರಿ ಪ್ರಶಸ್ತಿ ಸರಪಾಡಿದ ಸರ್ಪೆ ಬಣ್ಣಬನ ಪ್ರಶಸ್ತಿ ಅಂಚ ಸುಮಾರು ಲೆಕ್ಕ ಮಲ್ಪರೆ ಬಂಡು ಸಾರೋಡ್ದು ಮೆತ್ತಿಪ್ಪು ಸಾರದತ್ತ ಇರ್ನೊಂದು 300 ಸನ್ಮಾನಗಳು ಇತ್ಯಾದಿ 200-300 ಸನ್ಮಾನ ಇರಕ್ಕೆ ಪ್ರಾಪ್ತಿ ಆತನ ಐಟ್ ಬಾರಿ ಬಿಡ್ದುದ ಸನ್ಮಾನ ಆತಂಡು ಉಂದುಲ ಒಂಜಿರೆ ಗೌರವದ ಸನ್ಮಾನ ನಮ್ಮ ಕರ್ನಾಟಕ ಸರ್ಕಾರದ ಮೌಲ್ಯಯುತವಾಯಿನಂಚೆತ್ತಿನ ಸನ್ಮಾನ ಅಶೋಕನ ಸನ್ಮಾನ ಪುರಸ್ಕಾರದ ಪಿರೋಡಿ ಇರ್ಪೋತನಾರತ್ತೆ ಒಂಜಾತಿ ಯಕ್ಷಗಾನ ಕಲಾವಿದರನ್ನ ಸಮಸ್ಯೆಗೆ ಸ್ಪಂದಿಸಾಯಿನಾರೆ ಈ ಒಂಜಾತಿ ಯಕ್ಷಗಾನ ಕಲಾವಿದರನ ಸಮಸ್ಯೆಗೆ ಸ್ಪಂದಿಸವನಂಚೆತ್ತಿನ ಸಂದರ್ಭಡು ಈರಗೊಂಜಿ ಮಸ್ತ್ ಬೆರಿತಾಂಗು ಕೊರನ ಕುಲಿಯರ್ ಉತ್ತರ ಇಜ್ಜೇಟ ಪಂಡ ಯಾನೊಂಜಿ ಬಂಟ ಸಮುದಾಯದ್ದು ಬತ್ತರೆ ಯಾನೆ ಒಟ್ಟು ರಕ್ತಗತವಾದ ನಾಯಕತ್ವದ ಗುಣ ಬೊಕ್ಕರಿಗೆ ಶರಣಾದ ಈರೇಂದ್ರ ಪಂಡ ನಾ ಜಾಯಮಾನ ಅತ್ತು ಪ್ರೀತಿಗೆ ಪ್ರೀತಿ ತಾಕತ್ತುಂಡು ಇರು ಮಲ್ಪ ಬೊಕ್ಕೋರಿನ ಬೆರಿತ ಅಂಗಡಿ ಮಲ್ಪ ಇನಿ ಮುಟ್ಟ ಯಾನು ಬೊವ್ವೇ ಒಂಜಿ ಪಜ್ಜಲ ಬೊಕ್ಕೋರನ ನಂಬುದು ಬೋತನದಿಜ್ಜಿ ಎನ್ನ ಸ್ವಂತ ದೇವರೇತು ತಾಕತ್ತು ಕೊಡ್ತೇರು ಇರ್ನೊಟ್ಟಿಗೆ ಪ್ರೇರಣೆ ಕೊಡ್ತೇವೆ ಇರ್ನೊಟ್ಟಿಗೆ ಬತ್ತ ಸೇರೋಣ ಅಗಲನ್ ಸೇರ ಒಂದು ಇರು ಮಲ್ತಂಬ ಇರು ಯಕ್ಷಗಾನ ಇತ್ತೆ ನಮ್ಮ ಇತ್ತೆ ಬನ್ನ ಪ್ರಕೋಷ್ಠ ಕಲಾ ಸಾಂಸ್ಕೃತಿಕ ಪ್ರಕೋಷ್ಠ ಅಧ್ಯಕ್ಷ ಆತಾರೆ ಐಟಿ ಇರು ಮಲ್ತೇನೆ ಅಂಚತನ ಬೇಲೆದಾದ ಐಟೊಂಜಿ ಮಲ್ಲ ಸಾಧನೆ ಮಲ್ತದೇನೆ ಯಾನ್ ಪಂಡವು ಹೆಗ್ಗಳಿಕೆ ನಾವು ಆಡ ಪಂಡಿಗಿಂದ ನಾವು ಜನಕ್ಕೆ ಗೊತ್ತಾಗ ದಾಖಲೆ
ಕಲೆ ಮತ್ತು ಸಾಂಸ್ಕೃತಿಕ ಪ್ರಕೋಷ್ಠದ ಜಿಲ್ಲಾ ಸಂಚಾಲಕ ನಾನು ಆಯ್ಕೆ ಮಲ್ತೇನೆ ಬೊಕ್ಕ ಭಾರಿ ಆತ್ ದಾತನ ಒಂಜಿ ನೆಟ್ಟು ಒಂಜಿ ಸಾಧನೆ ಮಲ್ಪಡು ಪನ್ಪನ ಉದ್ದೇಶಡು ನಮ್ಮ ಜಿಲ್ಲೆದ ಭಾರತೀಯ ಜನತಾ ಪಾರ್ಟಿದ ಅಧ್ಯಕ್ಷರು ಮೂಡುಬಿದಿರೆ ಸುದರ್ಶನ್ ಜಿ ಹೇಳಿದ ಬೊಕ್ಕ ನಮ್ಮ ಲೋಕಸಭಾ ಸದಸ್ಯರಲ್ಲ ರಾಜ್ಯ BJP ಅಧ್ಯಕ್ಷರು ನಳಿನ್ ಕುಮಾರ್ ಕಟೀಲ್ ಅಕ್ಕಳನ್ನ ಬೆರಿತಾಗಿಯಾನೆ ಒಂದೇ ಕಾರಣಗೂ ಅಸಂಘಟಿತ ವಲಯದ ಕಾರ್ಮಿಕರ ವಿಭಾಗಗೂ ಬಣ್ಣಗ ಸರ್ಕಾರಿ ಸೌಲಭ್ಯರು ಮತ ಪಡೆಯಲು ಸಾಧ್ಯ ಉಂಟು. ಕಲಾವಿದರು ಅಸಂಘಟಿತ ವಲಯಕ್ಕೆ ಸೇರ್ನಲ್ಲ ಅಕ್ಕಲ್ ನಾವು ಪಟ್ಟಿಡು ಪುದರಿಜ್ಜಿ ಯಕ್ಷಗಾನ ಕಲಾವಿದರು ಜಾನಪದ ಕಲಾವಿದರನ್ನ ಪಟ್ಟಿಡು ಪುದರಿಜ್ಜಿ ಅಸಂಘಟಿತ ವಲಯದ ಕೂಲಿ ಕಾರ್ಮಿಕರವನ್ನೇ ಕಟ್ಟಡ ನಿರ್ಮಾಣ ಕರ್ಮಚಾರಿಗಳು ಇಂಜಿನ ಮಾತ್ರ ವಿಭಾಗಗಳು ಬರ್ಬೋದು. ಯಕ್ಷಗಾನ ಕಲಾವಿದರು ನಾಟಕ ಕಲಾವಿದರು ಜಾನಪದ ಕಲಾವಿದರು ಈ ವಿಭಾಗವನ್ನು ಸೇರ್ಪಡೆ ಮಲ್ಪನಲ್ಪ ಯಾನು ಭಾರಿ ಆತ ಪ್ರಯತ್ನ ಬರ್ತದೆ ಇನ್ನು ಸೇರಿಸೋನಲ್ಪ ಮುಂಚು ನೀಡುವಂಥದ್ದು ನಳಿನ್ ಕುಮಾರ್ ಕಟೀಲ್ ಯಶಸ್ವಿನ ಅಸಂಘಟಿತ ವಲಯದ ಕಾರ್ಮಿಕರ ವರ್ಗಗೂ ಕಲಾವಿದರು ಕಲಾವಿದರ ಬಂಡ ಯಾನಿತ್ ಯಕ್ಷಗಾನ ವೃತ್ತಿ ಮಲ್ತೊಂದಿ ಆಂಡ ಯಾನು ಕಲಾವಿದ ಬಂಡ ಯಾನು ವಿಶಾಲ ದೃಷ್ಟಿಕೋನ ತುದೇ ಪಾತ್ರೆನಿ ವ್ಯವಹಾರ ಮಲ್ಪಡ ಆನೆ ನೆತ್ತ ಪುರ್ತುಗಳ ಎಂಜನ ಕೊರೋನಾದ ಪುರ್ತುಗಳ ಯಕ್ಷಗಾನ ಕಲಾವಿದರ ಮಾತ್ರ ಇರ್ತದೆ ನಾಟಕ ಕಲಾವಿದರು ಜಾನಪದ ಕಲಾವಿದರು ದೈವನರ್ತಕರಿಗೆ ಪೂರ ಇನ್ನು ಬಂಟ್ವಾಳ ತಾಲೂಕು ಇತ್ತನ ಸರ್ವಸಾಮಾನ್ಯ ಎಂಕ್ ತೇರಿನ ಕಷ್ಟ ಇತ್ತಿನಕಲೆ ಮಾತೆರಿಗಲ ಅವನಿಗೆ ಪಡಿತರ ಕೊರ್ಪಡ ಮೂಲಕ ಅಕಲೆ ಪಿರೌಡು ನಮ್ಮ ಭಾರಿ ಆತ ಕೆಲಸ ಮಾಡ್ತದ ಇರ್ನ ಆ ಸಂದರ್ಭಡು ಸರಕಾರದ ಬೆರಿಬುಡಂದೆ ಇರು ಕೆಲಸ ಅವನಿಗೆ ಸಾಧನೆ ಮಲ್ತದ ಮಲ್ಲ ಸಾಧನೆ ಇತ್ತೆ ಅಶೋಕಣ್ಣ ಈ ಯಕ್ಷಗಾನ ರಂಗಭೂಮಿ ಭಾರಿ ವಿಸ್ತಾರವಾದ ಬುಳೆ ಒಂದೊಂದು ಪ್ರಸ್ತುತ ಯಕ್ಷಗಾನಗೂ ಯಕ್ಷರಂಗಾಯನ ಅಂದು ಸರಕಾರ ಕೊಡ್ತುಂಡು ಯಕ್ಷಗಾನ ಅಕಾಡೆಮಿ ಕೊಡ್ತುಂಡು ಯಕ್ಷಗಾನಗೂ ನಮ್ಮ ಈರು ಪಂಡರ ಧರ್ಮಸ್ಥಳ ಕೇಂದ್ರಡ್ ಒಂಜಿ ವರ್ಷ ಈರು ತರಬೇತಾಯಿ ನೆಟ್ಟು ಯಕ್ಷಗಾನ ಕಲಾವಿದೆ ಎಂದಾತರ ಇತ್ತದ ಬಾಕಿದ ಪರಿಪೂರ್ಣ ಕಲಾವಿದರ ಹತ್ತಂದು ಬಣಪಾರ ಒಂಜಿ ಪರಿಪೂರ್ಣ ಕಲಾವಿದೆ ಅದು ಪಿದೈ ಬರಡೊಂದಂಡ ಸರಕಾರದ್ದು ಯಕ್ಷಗಾನ ರಂಗಭೂಮಿಗೆ ವಿಶೇಷವಾದ ನಿರೀಕ್ಷೆ ಇರ್ತದೆ ಅದು ಮಲ್ಪ ಎನ್ನ ಅಪೇಕ್ಷೆ ಒಂಜಿತ್ತನೆ ಯಾನು ದುಂಬರ ನಮ್ಮ ಕರ್ನಾಟಕ ಸರ್ಕಾರದ ಉಸ್ತುವಾರಿ ಸಚಿವರು ರಮಣಾಥ ರೈಕುಳಿ ಪುಡಲ ಅವರು ಏನು ಪಂಡಿದಿತ್ತೆ ಕೇರಳ ರಾಜ್ಯೋಡು ಒಂಜಿ ಕಲಾವಿದರಿಗೆ ಒಂಜಿ ಅವಳೊಂಜಿ ಸಂಸ್ಥೆ ಉಂಟು ಸಂಘಟನೆ ಉಂಟು ಸಂಘಟನೆ ಒಂಜಿ ಸಂಸ್ಥೆ ಐಟ ತಯಾರಾದ ಬರೋಡು ಐಟ ಸರ್ಟಿಫಿಕೇಟ್ ತಿಕ್ಕೋಡು ಅಯ್ಯ ಪರಿಪೂರ್ಣ ಅವರಿ ಕಲಾವಿದೆ ಅಂತ ಪಂಡಿತ ಕಥಕ್ಕಳಿಗೆ ಇದಕ್ಕೆ ಸಂಬಂಧಪಟ್ಟಲೇಕ ಅಂಚಿನೇ ನಮ್ಮ ಕರ್ನಾಟಕದಲ್ಲಿ ಒಂಜಿ ಆವಡು ಬಂದ್ಕೊಂಡು ಒಂಜಿ ಅಪೇಕ್ಷೆಯನ್ನು ಒರಿ ಕಲಾವಿದೆ ಪರಿಪೂರ್ಣವಾದ ಆವಡದ ಆಯ್ಕೆ ಪೂರ ವಿಭಾಗದಲ ಒಂಜೇ ಜಾಗಡ ತಿಕ್ಕುಡಂಚಿನ ಅವು ರಂದುಲ ಅಧ್ಯಯನ ಕೇಂದ್ರದಲೆಕ ಐಟ್ ಹಿಮ್ಮೇಳ ಮುಮ್ಮೇಳ ಬೊಕ್ಕ ತೂಪುರಂಚನ ಈತರೇಟ ಕಟೀಲು ಬೊಕ್ಕ ಧರ್ಮಸ್ಥಳ ಮೇಳ ಪೂರ್ತಿ ರಾತ್ರಿ ಆಟ ಯಕ್ಷಗಾನಕ್ಕೆ ಬಂದಿತ್ತೇರಿ ಇಂಗ್ಲೀಷ್ ಎಲ್ಲ ಕೇಂದ್ರದ ಯಕ್ಷಗಾನ ಮಂಡಿ ಇಂಚಿನದ ಏನಾರ ಐಕ್ ಬೊತ್ತು ತೂಲು ಇದು ಬಂದು ನಿಂಗೆ ತೋಜಾರಿ ಇರ್ತೀನಿ ಯಾಕಲ್ಲ ಕಾಲಮಿತಿಕ್ಕೆ ಅಳವಡಿಸೋಣ ಈ ಸಂದರ್ಭಡು ಕಾಲಮಿತಿ ಅಳವಡಿಸೋದ ನಲ್ಕ ಸರ್ಕಾರಿ ಆದೇಶ ಕೊರಂತುಂಡು ಅತ್ತೆ ಇಂಚಿನೇ ಅವಡು ಇನ್ನು ಅತ್ತೆ ಎಲ್ಲ ಅಂಡಲ ಪರಿಸ್ಥಿತಿ ಪೂರ್ತಿ ರಾತ್ರಿ ಆಪುಣ ನನ್ನ ಭವಿಷ್ಯದ ಕಷ್ಟದ ಸಾಧ್ಯತೆ ಉಂಡು ಎನ್ನೊಂದು ಅನಿಸಿಕೆ ಇಂಚಿನೇ ಅವಡು ಪೂರ್ತಿ ಅದುವರಿ ಅಧ್ಯಯನ ಮಲ್ಪನಾಗ ಅಧ್ಯಯನಶೀಲ ವ್ಯಕ್ತಿಗೆ ಒಂದೇ ಜಾಗಡ ತಿಕ್ಕುನಂಚಿನ ಕಲಾಮಂಡಲಂ ಕೇರಳ ಕಲಾಮಂಡಲಂದ ಲೆಕ್ಕನೆ ನಮ್ಮ ಕರ್ನಾಟಕದಲ್ಲಿ ಎಟ್ಲ ಕರ್ನಾಟಕದಲ್ಲಿ ಪ್ರಮುಖವಾದ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಆನಂದಾದ ಮಕ್ಕಳಾತಿ ಉಂಟು ದಯಬಂಡ ಯಕ್ಷಗಾನ ಮೂಲು ಜೀವನದ ಅವಿಭಾಜ್ಯ ಅಂಗ ಅಂದು ಸ್ವೀಕಾರ ಮಲ್ತಾನೆ ಜನ ಪ್ರದೇಶ ಬಂಡ ಮೂಲು ಯಕ್ಷರಂಗಡ ಮಲ್ಪೆರ ಸಾಧ್ಯತೆ ಇಚ್ಚ ಯಕ್ಷರಂಗಾಯಣ ಆತಂಡತ್ತೆ ಅಂದೆ ಆ ಯಕ್ಷರಂಗಾಯಣ ಮಲ್ಪೆರೆ ಸಾಧ್ಯತೆ ಇಚ್ಚ ರಂಗಾಯಣ ಮಲ್ಪಲೆ ಐಟನ ಎಂಚಿನ ಮಾತ ಉಂಡು ಗೊತ್ತಿಜ್ಜಿ ಐತ ಬಗ್ಗೆ ನಿಖಲ್ ಪ್ರಯತ್ನ ಮಲ್ತದು ಸರ್ಕಾರವೇನು ಮಲ್ಪರೆ ಸರ್ಕಾರದ ಗಮನವನ್ನು ಸೆಳೆವು ಈರು ಬನ್ಪನಲ್ಗೆ ಕೇರಳ ಇಂಚ ಕಲಾಮಂಡಲಂ ಉಂಡ ಅಂಚಿನ ಯಕ್ಷಗಾನకు ಪರಿಪೂರ್ಣ ತರಬೇತು ಕೊರ್ಪುನ ಹಿಮ್ಮೇಳ ಮುಮ್ಮೇಳ ಪಂಡ ಐಟ್ ಸವ್ಯ ಸಾಚಿ ಆದ ಪಿದಯ ಬರ್ಪುನ ಒಂಜೇ ಶಬ್ದಡು ಒಂಜಿ ಕಲಾವಿದರು ಪೊಗ್ಗುಂಡ ಐ ಸವ್ಯ ಸಾಚಿ ಆದ ಪಿದಯ ಬರ್ಪುನಂಚಿತ್ತನ ವ್ಯವಸ್ಥೆ ಸರ್ಕಾರದ ಮಟ್ಟಡು ಸರ್ಟಿಫಿಕೇಟ್ ಕೋರ್ಸ್ ಆ ರೀತಿ ಮಲ್ಪನಂಚಿತ್ತನ ವ್ಯವಸ್ಥೆ ಆಡು ಅನ್ಪನ ಬೇಡಿಕೆ ಇಡೀ ಸಾಧ್ಯತೆ ಉಂಟು ಬೇರೆ ಪತ್ತದ ಇನ್ನು ಮಲ್ಪನಂಚಿತ್ತನ ವ್ಯವಸ್ಥೆ ನೀರು ಮಲ್ಪಡು ಐತೆ ಪಿರತಾಗದು ನಾನು ಐನ ಜೊತೆ ನನಗೆ ಎನ್ನ ಪ್ರಮುಖವಾದ ಬೇಡಿಕೆ ನಮ್ಮ ಮಾನ್ಯ ಜಿಲ್ಲಾ ಉಸ್ತುವಾರಿ ಸಚಿವರು ಸಂಸ್ಕೃತಿ ಸಚಿವರಾಯನ ಜನ ವಿ ಸುನೀಲ್ ಕುಮಾರ್ ಅವ್ರೊಂದು ಬೇಡಿಕೆ ದಿತ್ತೇನೆ ಸಮಸ್ತ ಕಲಾವಿದರ ಹಿತದೃಷ್ಟಿ
ಇತ್ತೆ ಮಾಸಾಶನ ಅಂದ ವೃದ್ಧಾಪ್ಯ ವೇತನ ಉಂಡ ಗೌರವ ಮಾಸಾಶನ ಅಂದ ಅಂದ 2000 ಕೊರ್ಪನ ಇತ್ತ 2000 ರೂಪಾಯಿ ಕೊರೊಂದುಲ್ಲೇರಿ ದಾಲ ಯಾರಂದೆ ಅವು 5000ಗೆ 5000 2000 ಪಂಪಣ ಬೇಡಿಕೆನೆ ಒಂಜಿ ಆಜಿ ತಿಂಗಳು ದುಂಬ್ಯಾನ ನಮ್ಮ ತುಳು ಭವನದ ಒಂಜಿ ಕಾರ್ಯಕ್ರಮ ಪಂಡದಿತ್ತ ಅಂದೆ ಸಚಿವರ ಗಮನ ಸೆಳೆದ 2000 ಕೊರ್ಪವನಕ್ಕೆ ಅವಳು ಬಜೆಟ್ ಇತ್ತನ ಖಾಲಿ ಆದ 3 ವರ್ಷ ಕಾತೊಂದುಳ್ಳೇರಿ ಇರ 5000 ಬಂಡ ಬಕ್ಕಲ ಐತೆ 2000 ಗೊಂಜಿ ಅರ್ಜಿ ಐತೆ ವರ್ಷಕ್ಕೆ 1000 ಜನಕ್ಕೆ ಅವಳು ಇತ್ತಿನ ಬಜೆಟ್ ಕೊರ್ರೆ ಆಪನ್ ಅವಳು 3000 ಬತ್ತನ 2000 ಜನತ ಬಾಕಿ ಅನ್ ಅಕಲೆಗೆ ವರ್ಷ ಪೋಂದು ಮನಗ ಸುರುತ ವರ್ಷ 1 ವರ್ಷ ಬೀರ ಬರುಂಡು 2 ವರ್ಷ ಬೀರ ಬರುಂಡು ಕಟ್ಟಗಡೆಗೆ ದೆಂಜಿ ಬಣ್ಣ ಕೈಲಜ್ಜಿ ಬಣ್ಣ ಪನಲ್ಕ ಪರಿಸ್ಥಿತಿ ಆಪನ್ ಈ ರೀತಿ 5000 ಏರಾಯಿ ಬೆಟ್ಟಿಗೆ ಏತು ಜನ ಕೊರ್ಪಾಯಿರ ಸಾಧ್ಯತೆ ಇಜ್ಜಿ ದಯಾನಂದ ಕತ್ತಲ್ ಸರ್ರೆ ಸರ್ಕಾರಗೂ ಇಚ್ಛಾಶಕ್ತಿ ಉಂಡ ಬಜೆಟ್ನ ಹೆಚ್ಚು ಮಲ್ತದೆ ನೆಕ್ಕೊಂತ ಜಾಸ್ತಿ ಜೋಡಿ ಸಂಸ್ಕೃತಿ ನಮ್ಮ ಮೂಲ ಸಂಸ್ಕೃತಿ ಹಂಚಿ ಪೋಡು ಮಣ್ಣದಿ ದೇಶದ ಪ್ರಧಾನಮಂತ್ರಿ ಕರೆಕೊರೊಂದುಲ್ಲೇರಿ ನಮ್ಮ ಮೂಲ ಸಂಸ್ಕೃತಿ ಮದಪೆರಬಲ್ಲಿ ಕಲೆ ಇಪ್ಪು ಸಂಸ್ಕೃತಿ ಇಪ್ಪು ನೆಕ್ಕ ಆದ್ಯತೆ ಕೊರಪಡಿ ಇಂಚ ವಾಸ ಇಚ್ಛಾಶಕ್ತಿ ಇತ್ತಂದಂಡ ಬಜೆಟ್ ಜಾಸ್ತಿ ಮಲ್ತದೆ ಸಾಧ್ಯತೆ ಉಂಟು ಕೊರಲಿ ಮುಕ್ಕಳಿಗೆ ಇಚ್ಛೆ ಬೋಡು ಆಡಳಿತ ಮಲ್ಪನಗಳಿಗೆ ಇಚ್ಛಾಶಕ್ತಿ ಬೋಡು ಕ್ರಿಯಾಶಕ್ತಿ ಬೋಡು ಒಂದು ರಡ್ಡಿ ತಂದ್ರೆ ಖಂಡಿತ ಮಲ್ಪೋಲಿಂದ ನಮ್ಮ ಬೇಡಿಕೆ ಉಂದಿರ್ನ ಆಕಾಂಕ್ಷೆ ಬೇಡಿಕೆ ಭಾರಿ ಮಲ್ಲ ಬೇಡಿಕೆ ಅಂದು ಏತೋ ಜನ ಬೇಡಿಕೆ ಸರ್ಕಾರ ಎತ್ತವನ ಕೆಲಸ ಮಲ್ದಾರ ಅಂದೆ ಯಾನೆ ಒರಿ ಕಲಾವಿದ ಏತೋ ಜನ ಸಂಕಷ್ಟಡಿಪುಣ ಹಿರಿಯ ಕಲಾವಿದರ ಬದುಕಿನ ತೂದು ಅಕ್ಕಲಿನ ಪರವಾದಿ ಈ ಧ್ವನಿನಿ ಅನ್ಪಂದಿಲ್ಲ ಅಕ್ಕಲಿ ಪನ್ಪಣ ಜನಕ್ಕೆ ಏನೋ ಜನ ಸಂದರ್ಭ ಇಜ್ಜಿ ಅಶೋಕನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಸದಸ್ಯ ಆದಿತ್ತಿನಾರು ಪ್ರಸ್ತುತ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿಡ್ 72 ಮಿತ್ ಯಕ್ಷಗಾನ ನಡತಂಡು ತಾಳಮದ್ದೇಳು ನಡತಂಡು ಯಕ್ಷಗಾನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಬಗ್ಗೆ ಏನ ಅಭಿಪ್ರಾಯ ತುಳು ಸಾಹಿತ್ಯ ಅಕಾಡೆಮಿ ಇನಿ ಜನಕ್ಕಳಿಗೆ ನಮ್ಮ ಉದ್ದೇಶ ನೆಂಚನೆ ಜನಕ್ಕಳನ್ನ ನಡುಕು ಪೋಡುದು ಜನಕ್ಕಳ ಅಭಿಪ್ರಾಯನ ತೆರೆಯೊಂದು ಐಕ್ಯ ಸ್ಪಂದಿಸೋಡುದು ಮೂಲು ಕಲಾಕ್ಷೇತ್ರಗೂ ಭಾರಿ ಆತು ಒತ್ತು ಕೊರ್ಡ ಎಂಕ್ ಭಾರಿ ಸಂತೋಷ ಸಂತೃಪ್ತಿ ಅವನು ಕಲೆ ಯಕ್ಷಗಾನ ಇಪ್ಪು ನಾಟಕ ಇಪ್ಪು ಭರತನಾಟ್ಯ ಇಪ್ಪು ನಮ್ಮ ಸಂಸ್ಕೃತಿಗೆ ಸಂಬಂಧಪಟ್ಟಂಚಿನ ಕುಣಿತ ಭಜನೆ ಇಪ್ಪು ಪ್ರತಿ ಒಂಜಿ ಕಲಾ ವಿಭಾಗದ ಕಲೆಲ್ಲ ಗುರುತಿಸೋದು ಅಕ್ಕಳಿಗೆ ವೇದಿಕೆಯನ್ನು ಕಲ್ಪಿಸೋದು ಈತೊಂದು ವಿಶಾಲ ದೃಷ್ಟಿಕೋನೋಡು ಯೋಚನೆ ಮಲ್ಪಣಕಲು ಯಾಣತ್ತೇರಿನ ಮಟ್ಟಿಗೆ ಎಂಕ್ ಎನ್ನ ಗಮನ ಬತ್ತೇಜಿ ದಯಾನಂದ ಕತ್ತಲ್ ಸರ್ ಬೊಕ್ಕ ಅವ್ರ ಒಟ್ಟಿಗೆ ಇತ್ತನಂಚಿನ ಪ್ರತಿಯೊರಿ ಸದಸ್ಯರನ್ನಕಲ್ಲ ಜೊತೆ ಕೈ ಜೋಡಿಸೋದು ಅದ್ಭುತವಾದ ಕೆಲಸ ಮಲ್ತಾರೆ ನಿಕ್ಕಳು ಪಂಡ ನಿಕ್ಕಲ ಎದುರು 2 ಸಂಕಷ್ಟದ ಪರಿಸ್ಥಿತಿ ಇತ್ತಲ್ಲಿ ಕೊರೋನಾ ಪನ್ಪನ ಮಹಾಮಾರಿ ನಿಕ್ಕಲೇನು ಆ ರೀತಿ ಧೃತಿ ಕೆಡಿಸೋನ ಪುರ್ತುಗಳ ನೂರಾರು ವೇದಿಕೆಯನ್ನು ಕಲ್ಪಿಸೋದು ನೂರಾರು ಪ್ರತಿಭಾವಂತ ಕಲಾವಿದೆ ಸಾವಿರಾರು ಪ್ರತಿಭಾವಂತ ಕಲಾವಿದರೇನು ಅಲ್ಪ ಅನಾವರಣ ಮಲ್ಪಣಂಚನ ನಿಕ್ಕಲ ಕೆಲಸಗೂ ಯಾನು ಬೇಷ್ ಪನ್ವೆ ಆತೆ ಹೊರತು 5 ಹೆಚ್ಚಂಕ ಪಟ್ಟ ಸಾಧ್ಯಜಿ ಎಡ್ಡೆ ಕೆಲಸ ಮಲ್ತಾರೆ ದುಂಬದಕ್ಕಲು ಸಾಹಿತ್ಯ ಕ್ಷೇತ್ರಡು ಕೆಲಸ ಮಾಡ್ತಾರೆ ಸಾಹಿತ್ಯಕ್ಕೆ ಒಂಜಾತ್ ಅವಕಾಶ ಕೊಡ್ತೇರಿ ಒಂಜಾತ್ ಸಂಸ್ಕೃತಿ ಜಾನಪದ ಕ್ಷೇತ್ರ ಇತ್ತನಗಳು ಆ ವಿಭಾಗಗಳು ಯೋಚನೆ ಮಲ್ತಿ ಇಪ್ಪೇರಿ ಆಡ ಈ ಸಮಗ್ರವಾದ ನೆತ್ತ ಬಗ್ಗೆ ಚಿಂತನೆ ಮಲ್ತದೆ ಪ್ರತಿಯೊರಿಗಳ ಅವಕಾಶ ಕೊರದು ಪುದರ್ಪಳ್ತಾರೆ ಸಂತೋಷ ಉಂಡು ಯಾಲೊಂಜಿ 2-3 ಕಾರ್ಯಕ್ರಮ ಬರ್ತದೆ ಭಾಗಿಯಾತನಿಗಳೊಟ್ಟಿಗೆ ಇಂಕ ನಡೆದು ಹೆಚ್ಚಾನ ಪಂಡ್ರೆ ದಾಲೇಜಿ ಅಕಾಡೆಮಿ ಸಾರ್ಥಕ್ಯದ ಕೆಲಸ ಮತ್ತು ಒಂತ ಸೀಮಿತ ಸಮಯಡು ಸೀಮಿತ ಮತ್ತು ಮಲ್ಲ ಅನುದಾನ ನಿಕ್ಕಲೆ ತಿಕ್ಕಿಗೆ ಯಾನತೇರಿನ ಮಟ್ಟಿಗೆ ಕೊರೋನಾದಾದ್ರೆ ಅನುದಾನ ನಿಕ್ಕಲೆ ಬಾರಿ ಕಡಿಮೆ ಬರ್ತೇನೆ ಐನು ಸದ್ವಿನಿಯೋಗ ಮಲ್ತಿದ್ದಾರೆ ಸಂತೋಷ ಉಂಟು ಸಾಹಿತ್ಯ ವಿಭಾಗಡ್ಲ 10 16 15 ವರೆ ಮುಟ್ಟ ಇತ್ತಿನಂಚಿತ್ತಿನ ಪುಸ್ತಕ ವಿಭಾಗ 22 ಪುಸ್ತಕ ಅಕಾಡೆಮಿ ಪ್ರಕಟ ಆತನು ಅವೊಂಜಿ ಮಲ್ಲ ಕೆಲಸ ಆ ಮರ್ಗಿಲ್ಲ ಇಟ್ಲ ಅಕಾಡೆಮಿ ಪೀರ ಬೂರಂದನಂಚಿತ್ತನ ವ್ಯವಸ್ಥೆ ನಮ್ಮ ತೂತ ಬಾಕಿ ಆತಿನ ಪನ್ಪನಕ್ಕೆ ಕೊರೋನಾ ಲಾಕ್ಡೌನ್ ಸಂದರ್ಭಡು ದಾಲದಾಂತಿನ ಸಂದರ್ಭಡು ಒಂಜಿ ಮದಿಪು ನಡಪಾಯಿರಂಕ್ಲೆ ಕಷ್ಟ ಅಂಡ್ ಐಟೊಂಜಿ 2 ತಿಂಗೊಲ್ದ ಬಾಕಿ ಆತನ ಹೊರತಾದ ಬೊಕ್ಕ ಪರಿಪೂರ್ಣವಾದ ಕೆಲಸ ಬೊಕ್ಕೊಂಜಿ ನಿಕಲ ಮಿತ್ತೊಂಜಿ ಆರೋಪ ಇಂಜನ ಬತ್ತನ ಮಂಡ ಶಾಲೆಡೆ ಗೌರವ ಶಿಕ್ಷಕರನ್ನ ಒಂಜಿ ಗೌರವ ಧನ ನಿಕಲ್ ಕೊರಂದಿದ್ದಾರೆ ಅನಿವಾರ್ಯವಾದ ಕೊರ್ಪಡಂಜನ ಪರಿಸ್ಥಿತಿ ಎಂಕ ಗೊತ್ತಿತ್ತು ಎನ್ನ ಗಮನ ಬತ್ತನಕಲಿ ಯಾನೇ ಉತ್ತರ ಕೊರತೆ ಸರ್ಕಾರದ ಬತ್ತೀಜಿ ಅನುದಾನ ಬರಂದೆ ಅಕ್ಕಲು ಶಿಕ್ಷಕರಿಗೆ ಕೊರ್ಪಡಂಜನ ಹೂ ಗೌರವ ಧನ ಉಂಡ ಇದು ಕೊರ್ರೆ ಅಸಾಧ್ಯ ಆತನೆ ಶಿಕ್ಷಕರಿಗೆಲ್ಲ ಕೊರ್ಪನಂಚಿತ್ತನ ಕೆಲಸ ಅಕಾಡೆಮಿ ಮಲ್ತದಂಡೆ ಆಂಡ ಅಕಾಡೆಮಿದ ವ್ಯವಸ್ಥೆನ ಮೆಕ್ಕಿನಂಚಿತ್ತನ ಕಾಸನ್ನು ಕೊರ್ಪನಂಚಿತ್ತನ ವ್ಯವಸ್ಥೆ ದುಂಬದಾಕಲು ಮಲ್ತಿತ್ತೇರು ಅಂಡ ಎಂಕ್ಳಿಗೆ ಇಜ್ಜಿನ್ಲ ಬೇತೆಕಳ್ಳ ದೆತ್ತದು ಕೊರ್ಪನ ಕೆಲಸ ಮಲ್ತದೆ ಕೆಲವು ತಿಂಗಳದ ಬಾಕಿ ಆತನ ಸರ್ಕಾರ ಪ್ರಸ್ತುತ ಪಂತೇರು MLA ಪಂತೇರು ಬೊಕ್ಕ ನಮ್ಮ ಗೌರವಾನ್ವಿತ ಸಂಸ್ಕೃತಿ ಸಚಿವರೆಲ್ಲ ಬಾಕಿದ ಪೂರ ಕಾಸನ್ನು ಎಂಗಳು ಕೊರ್ಪ ಆಪಣಪನ ಭರವಸೆ ಕೊಡ್ತೇನೆ ಅಂಚಾದ ಶಿಕ್ಷಕರಿಗೆ ಪರಿಪೂರ್ಣ ಪೇಮೆಂಟ್ ಆಪನಂಚಿತ್ತನ ಕೆಲಸ ಎಲ್ಲ ಅಕಾಡೆಮಿದ ಆಪಣ ಅಶೋಕಣ್ಣ ಏನು ಕಟ್ಟ ಕಡಿತ ಪಾತೆರ ದಾದಕೆಂಡ ಜೀವಮಾನುಡು ಈರು ಸರ್ಪ ಲೆಕ್ಕ ಒಂಜಿ ಸಿಂಹದ ಲೆಕ್ಕ
ಯಕ್ಷಗಾನ ರಂಗಕ್ಷೇತ್ರುಡು ಓಲ್ಲ ಈರು ನರ್ಗದಿನಾರದು ಎಮ್ಮೆಟ್ಟಂದೆ ಎದೆಗುಂದಂದೆ ಈರು ಸಾಧನೆ ಮಲ್ತಂದು ಬತ್ತನೆ. ಯಕ್ಷಗಾನ ಕ್ಷೇತ್ರುಡತ್ತೆ ಜೀವನ ಕ್ಷೇತ್ರೋಡ್ಲ ಜೀವನಯಾನೋಡ್ಲ ಈರು ಬಾರಿ ಮೆನ್ಕೊಂದು ಬತ್ತನ. ಅರೆ ಅಜ್ಪ ಸಂವತ್ಸರದ ವರೆ ಮುಟ್ಟೋಲ್ಲ ಬತ್ತರಡ ಇನಿವರೆ ಮುಟ್ಟೋಗ್ಲಿ ಇರು ನಲ್ಪದ ಜವಣೆ ಅದು ಮೆನ್ಕೊಂದುಳ್ಳ ಈರ್ನ ಆರೋಗ್ಯದ ಗುಟ್ಟುದಾದ ಆರೋಗ್ಯ ಆಹಾರ ವಿಹಾರ ನರಮನೆನ ಒಂಜಿ ಹುಟ್ಟುಡು ಬರ್ಪುಣಂಚನ ದೈಹಿಕವೈನಂಚನ ನ್ಯೂನತೆಲು ಅವು ನಂಗೆ ದಾಲೇಜಿ ಒಂಜಿ ಪರಿಪೂರ್ಣ ವ್ಯಕ್ತಿ ಅದೇ ಅಪ್ಪ ಅಮ್ಮೆಂಗೆ ಜನ್ಮ ಕೊಡ್ತೀರ ಆರೋಗ್ಯಪೂರ್ಣವೈನ ಬಾಲ್ಯ ಅದೇ ಬಳತ ಬತ್ತೆ ಯಾನು ಒವ್ವೆ ಒಂಜಿ ದುಶ್ಚಟకు ಬಲಿಬೂರ್ದು ಜಾನ ಯಕ್ಷಗಾನ ಕಲಾವಿದರು ಪಂಡ ರಾತ್ರಿ ನಿದ್ರೆ ಗಜ್ಜನಕಲು ರಾತ್ರಿ ಪಗೆಲ್ ರಾತ್ರಿ ಮಲ್ಪುಣ ಸ್ವಾಭಾವಿಕವಾದ ತನ್ನ ಪ್ರಕೃತಿಗೆ ವಿರುದ್ಧವಾದ ನಡಪುಣ ಹಿಡಿದಾದ್ರೆ ನಮ್ಮ ವ್ಯವಹಾರಗಳ ಬದಲಾವಣೆ ಆಪುಂಡು ಆ ಹೊರತು ದುಶ್ಚಟಲು ಆಕರ್ಷಣೆ ಆಪುಂಡು ಅಮಲ ಸೇವನೆ ಇತ್ಯಾದಿ ಎಂಕ್ ಊಗುಲ ಇಜ್ಜಿ ಕಾರಣದಾದ ಬಣ್ಣ ನಾನು ರಾಷ್ಟ್ರೀಯ ಸ್ವಯಂ ಸೇವಕ ಸಂಘ RSS ಬಾಲ್ಯಡೆ ಶಿಕ್ಷಣ ಪಡೆಯಿನಾಯಿ ಅಂಚದು ದುಶ್ಚಟ ಪನ್ಪಣ ಊಗುಲ ಇಜ್ಜಂದಿರ್ದಾದ್ರೆ ನಂಗೆ ನೈತಿಕವಾದ ಒಲ್ಪಳ ಉಂತದು ಆ ವೇದಿಕೆಯಲ್ಲ ಜನಗಳಿಗೆ ಒಂಜಿ ಉಪದೇಶ ಕೊರ್ಪಣೆಂಚನ ಆ ನೈತಿಕತೆನೇ ಬರ್ತದೆ ಬೊಕ್ಕ ಯೋಗ ಮಲ್ಪೆನೆ ಯಕ್ಷಗಾನ ಇಜ್ಜಂದು ಹೊರತು ಯೋಗ ಮಲ್ಪೆ ಒಂಜಿ ಅರ್ಧ ಮುಕ್ಕಾಲು ಗಂಟೆ ಯೋಗ ಮಲ್ಪೆ ನೇತ್ರಾವತಿ ತುದಿಟ್ಟು ತುಂಬ ಮೀನು ಒಂದಿತ್ತೆ ಇತ್ತೆ ಮೀಂದರೆ ಗೊತ್ತು ಸ್ವಲ್ಪ ಡ್ಯಾಮ್ ಅದು ಮುದಲೆ ಪುರ ಬತ್ತದುಂಡು ಇಂದನ ಮೀನುನಲ್ಲಿ ಒಂಜಿ ಬಾರಿ ಪುರ್ಲದ ವ್ಯಾಯಾಮ ಬೊಕ್ಕ ಅವೇ ಆಸಕ್ತಿ ಓದುನ ಬೊಕ್ಕ ಇತ್ತ ಈ ಮೊಬೈಲ್ ಉಪಯೋಗ ಆಗಿಡೋಕ ದಿನಕ್ಕೊಂಜಿ ಸಂದೇಶ ಬರೆದು ಒಂಜಿ 700 ಜನಕ್ಕೂ ದಿನಕ್ಕೆ ಒಂಜಿ ಸಂದೇಶ ಕಡಪುಣ್ಣ ಆ ಒಂಜಿ ಕೆಲಸ ಅಭ್ಯಾಸ ಈರು ಪಣಪನೆ ದುಶ್ಚಟ ಮುಕ್ತವಾಯಿನಂಚೆತ್ತಿನ ಒಂಜಿ ಬದುಕು ಬೊಕ್ಕ ಜನಕ್ಲೆಗೆ ಎಡ್ಡೆಪ್ಪು ಭಯ ಕೊಡುವ ಪನಂಚೆತ್ತನ ಮನಸ್ಸು ಐತೊಟ್ಟಿಗೆ ನಮಕ್ ಏಪಲ ನಮ್ಮ ಮಹಾತಿರಳ ತರ್ಕೊಂದು ಪೋಡು ರಾಷ್ಟ್ರೀಯ ಚಿಂತನೆ ಡಿಪ್ಪೋಡು ಪಣಪನಂಚೆತ್ತಿನ ಇರ್ನ ಮನಸ್ಸಿರ್ದಾತ್ರ ಇರಿಗೆ ಪರಿಪೂರ್ಣ ಆರೋಗ್ಯ ಐತೊಟ್ಟಿಗೆ ಯೋಗಾಭ್ಯಾಸ ಇರಿಗೆ ಈ ಆರೋಗ್ಯ ಕೊರತನು ಬಂತಾರೆ. ಯಕ್ಷಗಾನದ ವಿಭಾಗವು ಆನಿದ ಕಾಲ ಮಧ್ಯಮ ಕಾಲ ನನ್ನ ದುಂಬು ಬರ್ಪನಂಚೆತ್ತನ ಕಾಲ ಐತ ಯಕ್ಷಗಾನದ ಭವಿಷ್ಯದ ಬಗೆಟ್ ದುಂಬುದ ಪೀಳಿಗೆಗೆ ಇರಿನ ಸಂದೇಶದಾದ ಸಂದೇಶ ಕೊರಡುದಿಜಿ ದಯಬಂಡ ಐನು ಪಾಲನೆ ಬಲ್ಪಣ ಕಾಲ ಕರೀದಿದೆ ಹಿರಿತನಕ್ಕೂ ಗೌರವ ಏತ್ತಿನೇಟವರಿ ಕಲಾವಿದ ಕೊರಪೇನ ಆಗ ಭವಿಷ್ಯ ಉಂಡುದು ಲೆಕ್ಕ ಹಿರಿತನ ನಮ್ಮ ಧರ್ಮ ಸಂಸ್ಕೃತಿ ಏನೇ ಬಂದ್ಬಿಡು ಹಿರಿತನಕ್ಕೂ ಗೌರವ ಕೊರಡು ಇಂಟ್ಲು ಪುರ ಚೌಕಿಗೆ ಪುರ ಬಣ್ಣ ಒಂಜಿ ಶಿಸ್ತು ಶಿಷ್ಟಾಚಾರ ಉಂಡು ದೇವರೇ ಕೈ ಮುಗಿಯೋದು ಹಿರಿಯಕ್ಕಳೆ ಭತ್ತರಗಳಿಗೆ ನಮಸ್ಕಾರ ಕೊರ್ಪಣ ಏನಿತ ಆ ಕಲಾವಿದರಡೆ ಇಜ್ಜಿ ಐನು ಪುರ ಮೈಗೂಡಿಸೋಣ ಅಕ್ಳಿಗೆ ಭವಿಷ್ಯತ್ತಲ್ಲಿ ಒಂಜಿ ಎಡ್ಡೆ ಕಲಾವಿದರಾದ ರೂಪ ಪಡೆಯರೆ ಸಾಧ್ಯತೆ ಉಂಡು ಅನ್ಪುಣ ಆತ ಬುಂಡ ಹಿಡಿದೆಚ್ಚ ಅಧ್ಯಯನ ಮಲ್ಪಡು ಅಧ್ಯಯನ ಮಲ್ತಂದಾಣನೆ ಯಾರಂದು ಒಕ್ಕರಿ ಹಿರಿಯ ಕಲಾವಿದೆ ಐ ರಂಗುಡು ಒಲ್ಪ ಉಂತು ಬಿ ಆ ಸಂದರ್ಭ ಎಂಚಿನ ಪಾತ್ರ ಬಿ ಆ ಸನ್ನಿವೇಶ ಎಂಚ ಉಲ್ಲೆ ಪಣ್ಪುಣ ಒಂದು 10 ವರ್ಷದ ಅನುಭವಿತರ ಕಲಾವಿದನ ಅನುಭವವನ್ನು ಪಡೆಯಂಡ ಪರಿಪೂರ್ಣ ಕಲಾವಿದ ಯಾರ ಸಾಧ್ಯತೆ ಉಂಡು ಈಜಿಂದಾನೆ ಎಕಡೆ ಬಲ್ಲೆಕನೆ ಮೋನಿಗೆ ಬಣ್ಣ ಪಡೆದು ವೇಷಧಾರಿ ಅವಲಿ ಕಲಾವಿದ ಯಾರ ಸಾಧ್ಯ ಯಕ್ಷಗಾನ ಕಲಾವಿದ ಆದ ಆಯ್ ರೂಪ ಪಡೆಯೊಡಂದಂಡ ಆಗ ಜೀವನಡು ಸರಿಯಾನಿಂಚೆತ್ತನ ಶಿಸ್ತು ಬೋಡು ಅಧ್ಯಯನಶೀಲ ಗುಣಬೋಡು ಐತೊಟ್ಟಿಗೆ ಗುರು ಹಿರಿಯ ಗೌರವ ಕೊರ್ಪನಂಚೆತ್ತನ ಗುಣಬೋಡು ಐತೊಟ್ಟಿಗೆ ರಂಗದ ಬಗೆಟ ಪರಿಪೂರ್ಣ ಜ್ಞಾನನು ತೆರೆಯೋಣ್ಣಂಚೆತ್ತನ ಬಾಜೆಲು ಬೋಡು ಪಣಪನಂಚೆತ್ತನ ಸಂದೇಶವನ್ನು ತೆರಿಪೊಂದುಳ್ಳರೆ ಅಶೋಕನ ಭಾರಿ ಪೊರುಳು ಆರಂಭದ ಇತ್ತೆವರೆ ಮುಟ್ಟೋ ಇರ್ನ ಜೀವನಯಾನದ ಬಗೆಟ್ ಸಂಸಾರದ ಬಗೆಟ್ ಐತೊಟ್ಟಿಗೆ ಯಕ್ಷಯಾನದ ಬಗೆಟ್ ಭಾರಿ ಪೊರುಳು ತೆರಿಪಾಯಿರು ಇರಿಗೆ ಸಮಸ್ತ ವೀಕ್ಷಕ ಬಂಧುಗಳ ವತಿರ್ದು ಸರಪಾಡಿದ ಸರ್ಪೆ ಪಣಪನಂಚೆತ್ತನ ಕೀರ್ತಿನ ಪಡೆಯನಂಚೆತ್ತನ ಇರೆಗೆ ದುಂಬುದ ದಿನೊಕಲೆಡೆ ಸರಕಾರದ ಮಲಮಲ್ಲ ಸ್ಥಾನಮಾನದ ಗೌರವಲು ಪ್ರಾಪ್ತಿ ಆವಡು ಪನ್ಪನಂಚಿತ್ತನ ಆಶೆದೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿನೇ ಇರನ ಗೌರವ ಮಲ್ಪೆರೆ ಭಾರಿ ಪೆರ್ಮೆ ಆವೊಂದುಂಡು. ವಿಶೇಷವಾದ ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ಸ್ ಸಂದೈತ ಮಲ್ಪನಂಚಿತ್ತನ ಪೊರ್ಲಕಂಠದ ಕಾರ್ಯಕ್ರಮ ತುಳುನಾಡದ ಯಕ್ಷ ರಂಗ ಕಲಾವಿದರು ತುಳು ಭಾಷಾ ಸಂಸ್ಕೃತಿಗೆ ಬೋಡಾದ ತನ್ನ ಗಂಧದೋಪಾದಿಡ ತರತಿನಂಚಿತ್ತನ ಸಾಧಕಿರ್ನ ಜೀವನ ಮೌಲ್ಯಲಿನ ದಾಖಲೆ ಮಲ್ಪನ ಮುಖೇನ ಅವಿನ ದುಂಬದ ಪೀಳಿಗೆಗೆ ದಾಂಟವನಂಚೆತ್ತಿನ ಈ ಪೊರ್ಲಕಂಠದ ಯೋಜನೆಡೆ ನಮ್ಮೊಟ್ಟಿಗೆ ಇನ್ನು ವಿಶೇಷವಾದ ಯಕ್ಷಗಾನ ರಂಗಭೂಮಿಡೆ ಮೆನ್ಕನಂಚೆತ್ತಿನ ಭಾರಿ ಅದ್ಭುತವಾಯಿನಂಚೆತ್ತಿನ ನಟೆ ಇನಿ ಖಾಲಿ ಯಕ್ಷಗಾನ ಮೇಳೋಡು ಮಾತ್ರ ತಂದೆ ತಾನು ಸಂಸ್ಕಾರ ಭಾರತದ ಒಂಜಿ ಗುರುಕರ್ಮೆದ ಸ್ಥಾನನದೆತ್ತನೊಂದು ತುಳುನಾಡದ ಒಂಜಿ ರಂಗಭೂಮಿ ಕಲಾವಿದರ್ನ
ಅಶಕ್ತಿರ್ನ ಒಂಜಿ ಬೆರಿಮುಲ್ಲಾದ ಬೆನ್ಪುನಂಚೆತ್ತನ ಗೌರವಾನ್ವಿತ ಸರಪಾಡಿದ ಸರ್ಪೇ ಪಣದ ಖ್ಯಾತಿ ಪಡೆಯನಂಚೆತ್ತನ ಅಶೋಕ್ ಶೆಟ್ಟಿ ಸರಪಾಡಿ ಮೆರನೆನೆ ನಮ್ಮ ಸರ್ಕಾರದ ವತಿರ್ದು ಮಾನಾದಿಗೆ ಮಲ್ಪನಂಚೆತ್ತನ ಪೊರ್ತು ನಮ್ಮೊಟ್ಟಿಗೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಗೌರವಾನ್ವಿತ ಪದುಕೆ ರಾಯನಂಚೆತ್ತನ ಯಕ್ಷಬೊಳ್ಳಿ ಬಿರುದಾಂಕಿತ ಕಡಬ ದಿನೇಶ್ ರೈಕುಲು ನಮ್ಮೊಟ್ಟಿಗುಳ್ಳೆರೆ ಅಂಚನೆ V4 ಮಾಧ್ಯಮದ ಗುರುಕಾರ್ ಲಕ್ಷ್ಮಣ್ ಕುಂದರ್ ನಮ್ಮೊಟ್ಟಿಗುಳ್ಳೆರೆ ಮೊಕಲ ಸಮಕ್ಷ ಮುಡಿತ್ತೆ ಅಶೋಕ್ ಶೆಟ್ಟಿ ಸರಪಾಡಿ ಮೆರನ ಗೌರವ ಮಲ್ಪನಂಚೆತ್ತನ ಪೊರ್ತು ಇರಗೆ ತುಳು ಸಾಹಿತ್ಯ ಅಕಾಡೆಮಿದ ಕರ್ನಾಟಕ ಸರ್ಕಾರದ ಒಂದು ವಿಶೇಷ ಗೌರವಲ್ಲ ಎಂಗಳು ಸಂದೈತೆ ಮಂತ್ರದ ಮಾಡ್ರೆ ಎಂಕ್ಲೆ ಬಾರಿ ಪೆರಮೆ ಹಾಕೊಂಡು ಅಶೋಕಣ್ಣ ಸಮಸ್ತ ಎಂಕಲ್ನ ತುಳು ಭಾಷಾಭಿಮಾನಿನ ವತಿರ್ದು ರಂಗಭೂಮಿದ ಯಕ್ಷರಂಗಭೂಮಿದ ಕಲಾವಿದರನ್ನ ವತಿರ್ದು ಸಮಸ್ತ ವೀಕ್ಷಕ ಬಂಧುಗಳನ್ನ ವತಿರ್ದಿರೆ ಕೃತಜ್ಞತಾಪೂರ್ವಕವಾದ ಚಿತ್ತನ ಸೊಲ್ಮೇಲನೆ ಸಂದೈತೆ ಮಾಡ್ತದಲ್ಲ ಒಂದು ಕಲಾವಿದೆ ಸರಪಡಿ ಅಶೋಕ್ ಶೆಟ್ಟಿಗೆ ಗೌರವ ಮಲ್ತನೆ ಅಂತ ಎರಡ ಇಪ್ಪುನಂಚನ ಆ ಕಲಾ ಸರಸ್ವತಿ ಆರಿಗೆ ಒಂಜಿ ಸ್ವರೂಪದ ಪೂಜೆಂದು ಏನೇನಿವೆ ಇಂಚಿನ ಬೇಲೆ ನಿರಂತರವಾದ ಅಕಾಡೆಮಿ ಮಾತ್ರ ಇತ್ತು ಸಮಾಜದ ಮಲ್ಪನ ಮೂಲಕ ಒಂಜಿ ತನ್ನ ಕೊಡುಗೆನ ಈ ಕಲಾಕ್ಷೇತ್ರಗೂ ಕೊರ್ಪುನಂಚಿನ ಮನೋಭೂಮಿಕೆ ಪ್ರತಿಯೊರಿಗಳ ಬರಡಿ ಇಂಚಿನ ಸಂದರ್ಭಡು ಏನಲ್ಲಿ ಎತ್ತದು ಒಂಜಿ ಸಮಾಜಗೂ ಕುಡೋರೇನನ್ನು ತೆರಿಪವನಂಚಿನ ಪರಿಚಯ ಮಲ್ಪನ ಕೆಲಸವನ್ನು ಮಲ್ತನಂಚಿನ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಐಟಿ ಬಡನಾಥ ಅಧ್ಯಕ್ಷರಾದ ಗುರಿಕಾರಾದ ಕೆಲಸ ಮಲ್ತನ ಈರು ಬೊಕ್ಕ ಈರ್ನ ಸಹವರ್ತಿಲು ಬೊಕ್ಕ ಈ ಒಂಜಿ ಮಾಧ್ಯಮದ ಮೂಲಕ ಏರು ಮಾತ ತೂವೊಂದುಲ್ಲೆ ರಕಡೆ ಮಾತ ಎನ್ನ ಉಡಲ್ದಿಜ್ಜಿನ ಸೋಲ್ಮೇಲೆ ಸಂದ ಒಂದುಲ್ಲೆ ನಮಸ್ಕಾರ ವೀಕ್ಷಕ ಬಂಧುಗಳು ಈತನೇಟ ಬಾರಿ ವಿಶೇಷವಾದ ಯಕ್ಷಗಾನ ಕ್ಷೇತ್ರದ ಮೆನ್ಕನಂಜೆತ್ತಿನ ರಾಷ್ಟ್ರೀಯತೆದ ಚಿಂತನೆದ ಅದ್ಭುತ ಕಲಾವಿದೆ ಯಕ್ಷಗಾನ ರಂಗಭೂಮಿದ ಕಳನಟೆ ಆದ ಮೆನ್ಕನಂಚೆತ್ತಿನ ಅಶೋಕ್ ಶೆಟ್ಟಿ ಸರಪಾಡಿ ಆರನೊಟ್ಟಿಗೆ ಪಾತ್ರಗತೆ ಮಲ್ತ ಆರ್ನ ಜೀವನ ಯಾನದ ಮೌಲ್ಯಲೆನ್ ಪುರ ನಮ್ಮ ಬದುಕದ ಪಾಲನೆ ಮಲ್ಪುಗ ಅವೇ ರೀತಿ ಯಕ್ಷಗಾನ ರಂಗಭೂಮಿ ಮೆನ್ಕದ ಬರಡೆ ಪನ್ಪನ ಆಶಯದೊಟ್ಟಿಗೆ ಈ ಕಾರ್ಯಕ್ರಮ ಬಾರಿ ವಿಶೇಷವಾದ ಕರ್ನಾಟಕ ಸರ್ಕಾರದ ಕಣಜ ಪಣಪನಂಚೆತ್ತನ ವೆಬ್ಸೈಟ್ ದಾಖಲೆ ಹಾಕೊಂಡು ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ದಾಖಲೀಕರಣ ಯೋಜನೆದನ್ವಯ ಮ್ಯಾಂಗ್ಳೂರು ಕೆಮಿಕಲ್ಸ್ ಆ್ಯಂಡ್ ಫರ್ಟಿಲೈಸರ್ ಸಂದೈತ ಮಲ್ಪನಂಚೆತ್ತನ ಈ ಪೊರ್ಲ ಕಂಠದ ಕಾರ್ಯಕ್ರಮಗೂ ನಿಖಲ್ನ ಮಾತೆರನ ಅನುಕೇನೊಂದು ಮುಗಿತಲ ಚುಕ್ಕಿದಿ ಒಂದೊಳ್ಳೆ ಮಾತೆರೆಗಳ ಸೊಲ್ಮೇಲೆ